Kapikadana comedy Bittil season 2. This programme is sponsored by Avish builders private limited, powered by Vijay Vidyut Udyog, co sponsored by power point batteries, Nix masala. Kapikadana comedy Bittil. S, ನಮಸ್ಕಾರ ಬಂಗ್ಲೆ. ಯಾನು ಡಿಕ್ಕಿ. ವಿಶೇಷವಾದ ಹಳೆಬೇರು ಹೊಸ ಚಿಗುರು ಕೂಡಿರಲು ಮರಸೊಬಗು ಪಂಡಿಲಕ್ಕ ಈ ದುಮ್ಮದ ಕಾಲೋಡು ಮಾತ ಈ ಸ್ಪೋರ್ಟ್ಸುಡು ರಾಜ್ಯ ಮಟ್ಟೋಡು ರಾಷ್ಟ್ರ ಮಟ್ಟೋಡು ಮೆನ್ಕಿನಕ್ಲೆ ನಿತ್ಯ ಇರ್ಲಗೇನು ಪೂಜೆರು ಅಂಚಿನ ಈ ಸುಸಂದರ್ಭಡು ಇಂಕಲ ನಮ್ಮ ಕುಟ್ಲ ಒಂಜಿ ಎಲ್ಲ ಮೀಟಿಂಗ್ ಮಲ್ತನು. ಮೀಟಿಂಗ್ ಮಲ್ತ ಕರ್ಕೇರು ಬಂಡೇರು ನಮ್ಮ ದುಮ್ಮದಕ್ಲೇನು ಮಾತ್ರ ಲೆಪ್ಪುಗ ಡಿಕೇರೆ ದುಮ್ಮದ ಬಂಡ ಈ ಮತ್ತು ಸಾಧನೆ ಮಲ್ತಿನಕ್ಲು ಅವು ಪೊಣ್ಣವಾಡು ಪೊಂಜವಾಡು ಪ್ರಾಯದಾಕ್ಲು ಏರ್ಲಾವಡು ಒಟ್ಟಾರೆ ಸಾಧನೆ ಮಲ್ತಿನಕ್ಲು ಇತ್ತ ಜನ್ರೇಷನ್ ಗೊತ್ತುಜವು ಅವು ಏರು ಮಾತ ಸಾಧನೆ ಮಲ್ದೇರು ಅಕ್ಲು white gold medal ಕಾಣತೇರು, white Kanchi ಕಾಣದೇರು, white ಪಿತ್ತಲೆ ಕಾಣದೇರು, ಏರೆಲ್ಲ ಗೊತ್ತಿತ್ತು. ಆಂಡ ಐನು ತೆರಿಪಾರೊಂಜಿನ ಕಾರ್ಯಕ್ರಮ ನಮ್ಮ ಗುಡ್ಡಾಡು ಮಲ್ಪೋಡು ಬಂದು ಆರು ಕರ್ಕೇರು ಅದೊಂದು ಒಂಜಿ ಮಲ್ಪುಗ ಸರ್ ಪಂಡೀರ್ ಅಂಚ ಎಂಕ್ಲೆಗಳ ಒಂಜಿ ಐಡಿಯಾ ಬತ್ತನು. ಜಯರಾಜ್ ಬಂಡೇರ್ ಮಲ್ಪುಗ, ಶ್ರೀಕಾಂತ್ ಕಂಡೇರ್ ಮಲ್ಪುಗ, ಐದು ಬೊಕ್ಕ ಅಶೋಕ ಬಂಡೆ ರೆಡಿ ಯಾನ್ ರೆಡಿ ಅಂಚ ಪೂರ ರೆಡಿ ಆದು ನಾಡೊಂದು ಪೋಯ ಏರ್ತಕ್ಕೂ ಸುರೂಕು ಯಾನು ಇತ್ತೆ 4 ಜನ ಎಂಕ್ಲು ಪತಕನ ಇದ್ದ, 4 ಜನ ಹಿರಿಯಾಕಲು ಅವಲ ಸಾಧಕೆ ರಾಜ್ಯ ಮಟ್ಟೋಡು ರಾಷ್ಟ್ರ ಮಟ್ಟೋಡು ಮೆನ್ಕಿನಂಚಿನ ಒಂಜಿ ಪ್ರಾಯದಾಕಲು ಇಟ್ಟು ರಡ್ಡು ಮಸ್ತ್ ಪ್ರಾಯದಾಕಲು ಇಟ್ಟು ಒರಿ ಪ್ರಾಯ ಆತರಂದಲಜ್ಜಿ ಆತದಿಂದಲಜ್ಜಿ ಆರು ಮೇರು ನಮ್ಮ ಸಂಪತ್ ಕುಮಾರ್ ಬಕ್ಕ ಒಂಜಿ ಧೀಮಂತ ಒಂಜಿ ಲೇಡಿ ಲೇಡಿ ಪಂಡ ಐನು ಲೇಡಿಂದ ಪಂಡ್ರ ಆಪ್ಜವು ಎಂಕ್ಲೆಗೆ ಪುರಾಣ ಇಲ್ಲಡೆ ಪೋದು ಆಶ್ಚರ್ಯ ಆತನು. ಜಯರಾಜ್ ಪುಗೇಲು ಕಾಯ್ಬಾರ್ದು ಆನಂದ್ ಒಟ್ಟಾರೆ ಒಂಜಿ ಎಲ್ಲೆಲ್ಲ ಪಡ ಆಂಡ ಇಲ್ಲಡೆ ಪೋದು ಬಕ್ಕ ಗೊತ್ತಾರು ಆರೇ ಮಹಿಳೆ ಅಂದು ಒಂಜಿ ಕುಸ್ತಿಡು ಈ ಪೊಡ್ಲೇನು ಮಾತ ಕುಸ್ತಿ ಬಾರಿ ಕಮ್ಮಿ ಬುಡುಪುಜೇರಿ ಅಲ್ಲ ಕುಸ್ತಿ ಮಲ್ಪರೆ ಆಂಡ ಅರ್ಧ ಇಲ್ಲಲ್ಲ ಭಾರಿ ಸಪೋರ್ಟು ಪಂಡ ಎಲ್ಲಿಡೆ ಉರುಡ್ರಂತದ್ದು ಈ ಪೊಣ್ಣು ಬಾಲೆ ಮೂಲು ಕುಸ್ತಿಡು ತುಂಪು ಅವಲು ಬಂದು ಅಲ್ಲಿ ಅಲ್ಲ ಕುಸ್ತಿಗೆ ಪ್ರೋತ್ಸಾಹ ಕೊಟ್ಟು ಅಲ್ಲಿ ಮಣ್ಣು ಉರುಡರ ಹೊಡಿಯರು ಅಂಚಿನ ಒಂಜಿ ಮೈನಾ ಕುಂದರ್ ಬಂದು ಅವು ಬಹುಶಃ ನಿಖಲ್ ಕೇಂದ್ರ ಪೇಪರ್ ಮಾತ ಬೈದನು ಈ ಏಷ್ಯನ್ ಗೇಮ್ಸ್ ಒಂಜೇ ಮಹಿಳೆ ಕಂಚಿದ ಬಾಲ್ದಿ ಬತ್ತೊಂದು ಬೈದು ಕಂಚಿ ಬಾಲ್ಯ ಕಂಚಿದ ಪದಕ ಬತ್ತೊಂದು ಬೈದಿನಿ ಒರ್ತಿಯ ಮಹಿಳೆ ಅವು ಶ್ರೀಮತಿ ಮೈನಾ ಮೈನಾ ಕುಂದರ್. ನಮಸ್ಕಾರ ಮೇಡಮ್. ನಮಸ್ಕಾರ, welcome welcome to the show. ನಮಸ್ತೆ ನಮಸ್ತೆ ಮೇಡಮ್ಗೂ ಐವ ಕರಿಡತ್ತೆ 52 52 ಅಂಡ ಒಂಜಿ ಚೂರು ಗೊತ್ತಾವಜಿ ಮೇಡಮ್ ಸತ್ಯವನ್ ಫ್ಯಾನ್ ಯಾನ್ ಇರೋ ಸಾಧಾರಣ ಒಂಜಿ 30 35 ಆ ಲೆವೆಲ್ ಇತ್ತೆ. No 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 ಅದು ಇಲ್ಲಡೆ ತೂನಕ ದಾಲ ಗೊತ್ತು ಯಾವ ಎಲ್ಲಿ ಪಾಡ್ದ ಅಂಚಿಂಚಿ ಪೋಂತಾರ ಅವರು ಯಾನ್ ಏರಪ್ಪ ಪೊಣ್ಣುಂದು ಯಾನ್ ಇರೋ ಮಗಲಿಂದ ಬಕ್ಕ ಯಾನ್ ಗೊತ್ತಾಣ ಮೈನಾ ಕುಂದರ್ ಉಂಡ ಇರೆ ಆವಡ ಬಾರಿ ಖುಷಿ ಆಂಡ್ ಮರಣ ಇಲ್ಲಡೆ ಬರ್ತದೆ ಇರಗೆಂಚಾಣ ಎಂಕಲ್ ಬಂದಾಗ ಅವರ ಜಿಮ್ ಮಾಂಡ್ ಯಾಕೆಂದ್ರೆ ಆರಿತ್ತಿರತಿ ಎಂಕಲ್ ನಂಗೆ ಯಜಮಾನ್ರಿ ಅವಳು ಬಾಲ್ದಿ ಬತ್ತೊಂದು ಅಂಚಿ ಬೈನಿ ಆರೇನು ಆರೆ ಆರೆ ಮೀರ ಪೋಯಿ ನೀರು ಬೈನಿ. ಯಾನ್ ಮೇಡಮ್ ಎಂಕ್ ಭಾರಿ ಆಶ್ಚರ್ಯ ಅಂಡ್ ಇಲ್ಲು ಬೊಕ್ಕನಾಗ ಓ ಎಂಚಿನ ಓಲ್ ತೂಂಡಲ್ಲ ಕಪ್ಪು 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 ಮಾತ ಪಂಡ ಇಂಚ ಪೇಂಟಿಂಗ್ ಆವಂದೇನಿ ಅವತ್ತು ಮೆಡಲ್ ಇರ್ನ ಮಾತ ಮೆಡಲ್ ಅವೇನು ಭಾರಿ ಶೋಕ್ ಒಂಜಿ ಸೆಟ್ ಮಲ್ತ ದೀತಾರ ದಯಬನ್ನಾಗ ಒಂಜಿ ಮರ್ಯಾದೆ ಹಿಡ್ಕೊರ್ನೇನು ಮರ್ಯಾದೆ ಹಿಡ್ದೀತಾರೆ ಇದು ಅವಲೈ ಪೊಗ್ಗುನಗರ ಜಿಮ್ ಅಂಡ್ ಕೆಲವು ಒಬ್ಬರ ಪಿದೈ ಊರ್ದ ಜೋಡು ಅಂದ್ ಕೆಲವು ಮತ ಪಿದೈದ ಬೇತೆ ಬೇತೆ ಪ್ರದೇಶದ ಪ್ರದೇಶ ಪೋತಿನ ಮಾತ ಆವಡ ಆವಡ ಒಂಜಿ ಮೇಜ್ದ ಮಿತ್ತ ಒಂಜಿ ಬಾಲ್ದಿ ಕಂಚಿದ ಬಾಲ್ದಿ ದೀತಾರ ಅವು ಒಯ್ಟ್ ತೆಗಿತೀನಿ ಅವು ಏನು ಕುಂಟ ಅರ್ತದೆ ಕುಂಟ ಆಜಿರ ವಾಡ್ದ ದೀತಿರ ತೆಗಿದಿನತ್ತಾವು ತಿಕ್ಕಿತಿನ ಅತ್ತಾವು ಅವು ಓನ್ ಎಂಕಲ್ ನಾನು ಆವಡ ಎಂಕ್ ಖುಷಿ ಆಂಡ್ ಇರು ಲೆತ್ತಿ ಕೂಡ್ಲೆ ಒಂಜಿ ಬತ್ತರತ್ತ ಒಂದು ಭಾರಿ ಖುಷಿ ಆಂಡ್ ದಯಬನ್ನಾಗ ಆ ಸಾಧಕರು ಅವು ನಿಖಲ್ ದುಮ್ಮಲ್ತಿನ ಸಾಧನೆ ಐನು ಅವು ಗೊತ್ತು ಜಂದೆ ಯಾರೇ ಬಲ್ಲಿ ಅವು ಇತ್ತದ ಜನರೇಷನ್ ಗೊತ್ತಾವಡು ಬಂದು ನಿಕ್ಲೆನ್ ಲೆಪ್ಪೈನ ಉದ್ದೇಶ. ಎಡ್ಡೆ ಪ್ರೋಗ್ರಾಮ್. ಅಣ್ಣ ನಮಸ್ಕಾರ ಸಂಜಣ್ಣ. ನಮಸ್ಕಾರ ನಮಸ್ಕಾರ. ಭಾರಿ ಖುಷಿ ಆಂಡ್ ಒಂಜಿ ಕ್ರಿಕೆಟ್ ಪ್ಲೇಯರ್ ಆದ ಒಂಜಿ ರಣಜಿ ಮುಟ್ಟ ಪೋದು ಬ್ರಿಜೇಶ್ ಪಟೇಲ್ ನಂಚಿನ ಉಂಟು ಗೊಬ್ಬದಿನ ಒಂಜಿ ಮಹಾನ್ ವ್ಯಕ್ತಿ ಇರು. ಏರಗ್ಲು ಗೊತ್ತು ಜಿತ್ತ ಜನರೇಷನ್ ಕ್ರಿಕೆಟ್ ಗೊಬ್ಬನಕ್ಲೆ ಗೊತ್ತು ಜೀರ್ ಆನಮ್ನೆ 4-6 ಹಾಕಿದಾರು. ಅಪ್ಪಗ ಬರ್ದಿನ ಸಾಧನೆ ಅವು ಆತಿತ್ತ ಮಗ ಭಯಂಕರ ಸಾಧನೆ ಬಲ್ದ. ಎಲ್ಲಿಡೆ ಕ್ರಿಕೆಟ್ ಗೊಬ್ಬರ ಸ್ಟಾರ್ಟ್ ಮಾಡ್ತಾರೆ ಎಲ್ಲಿಡೆ ಮಗ ಎಲ್ಲಿಡೆ ಕ್ರಿಕೆಟ್ ಗೊಬ್ಬರ ಬಾರಿ ಮಾರ ಅಪ್ಪಗ ಕೊತ್ತಲಿಂಗೆ ನಿನ್ನ ಬ್ಯಾಟ್ ಮಾಡ್ತಾ ಇದ್ದಲ್ಲ ಅಜ್ಜಿ ಕೊತ್ತಲಿಂಗೆ ಬ್ಯಾಟ್ ಮಾಡ್ತದ್ದು ಗೊಬ್ಬನು ಅಪ್ಪಗನೆ ಬಾರಿ ಗೊಬ್ಬನ ಹಠತ್ತನ ಚಟತ್ತನ ಮಾರ್ಲಿತ್ತು ಆಯ್ತಾ. ಅರೆ ಗೊತ್ತು ಮತ್ತೆ ಒಂದ್ ನಿಮಿಷ ಅಣ್ಣ. ನಮಸ್ಕಾರ ಸುಬ್ಬಣ್ಣ. ನಮಸ್ತೆ ನಮಸ್ತೆ. ಭಾರಿ ಖುಷಿ ಅಂಡಿ ಬತ್ತಿನ ಭಾರಿ ಖುಷಿ ಅಂಡ್ ದಯವನ್ನಾಗ ಕಬಡ್ಡಿ ಮುಖಾಂತರ ಒಂಜಿ ಒಂಜಿ ಟೈಮ್ ಒಂಜಿ ಆ ಕಬಡ್ಡಿದ ರಾಜ್ಯನು ಆಳ್ದಿನ ರೀ ಆ ಟೈಮ್ ಅದೇ ಅಣ್ಣೆ ಕ್ಯಾಚರ್ ಲಗತ್ತ ಇಂಕಲ್ನ ಕುಟುಂಬ ಸ್ಪೋರ್ಟ್ಸ್ ಮ್ಯಾನ್ ಪಣದುಪ್ಪುನು ಯಾನ್ ಒರಿ ಅನ್ನಾಗದಲ್ಲ ಆತಲ್ಲ ಆಯ್ತು ಉಮೇದ್ ಇಜ್ಜಾನ್ ಆಯ್ ಬೊಕ್ಕ ಮದ್ಮೆ ಆಯ್ ಬೊಕ್ಕ ಗೊಬ್ಬೆರೆ ಸುರುಮಂತೆ ಆತಿ. ಅವು ಈ ಮತ ಚೌತಿದ ಮತ ಈ ಕರ್ಮದ ಕಟ್ಟೋಗು ಮತ ಗೊಬ್ಬುನೆ ಯಾನ್ ದುಂಬೆ ಎನ್ನ ಇಲ್ಲಾಡು ಕಬಡ್ಡಿದ ಒರ್ಗಿತ್ತಿನಿ. ಅಪಗದ ನಿಕಲ್ನ ಟೀಮ್ಲ ಬಾರಿ ಜೋರಿ ಅಪಗದ ಟೀಮ್ ಬಾರಿ ಬಲವಾಯಿ ನಂಚಿನ ಒಂಜಿ ತಂಡ ಎಂಕಲ್ನ. ಅಬ್ಬ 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 ಒರಿಯರ್ಯಾನು ಒಯ್ತೊಂದು ಪಾಡುವಂತ ಎಂಕುಲು ಎಂಕಲ ಟೀಮ್ ಮುಲ್ತ ಮತ ಸುರೇಂದ್ರ ಹಸನ್ ಅಬ್ಬೆ ಎಂಕಲ ಬರ ಒಂದುವೇವು ತುಂಬೆ ಗೋಪಾಲೆ ಗೋಪಾಲ ತುಂಬೆ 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 ಗೋಪಾಲ ತುಂಬೆ ಗೋಪಾಲೆ ಪೂರ ನಮ್ಮ ಪೂರ ಒಂಜನೆ ಹಣ್ಣು ಹಣ್ಣು వేరు ಅಣ್ಣು ಅಣ್ಣು ಭಾಸ್ಕರೆ పొన్నులేరు జన ಅಣ್ಣು ಅಣ್ಣು ಅಣ್ಣ ಅಣ್ಣು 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 ಎಂಕುಲು ಮಾತ ಒಂಜಿ ಎಂಕಲ್ನ ಒಂಜಿ ಸಂಯೋಗದ ಟೀಮ್ ಅವು. ಭಾಸ್ಕರೆ ನಮ್ಮ ಬಾಚು ಬಾಚು ಪಡಿಲ್ದ ಬಾಚು ಅಣ್ಣನ್ನು ಬಾಚೆ ಬಾಚೆ ಎಂಗಲ ಕದ್ರಿ ಕಂಬಳದ ಜೋಕುಲು ಎಂಗಲ ಎದುರು ನವನಿ ನವನೀತನ ಮೆಗ್ಗೆತ್ತ ಅಣ್ಣ ನವನೀತನ ಮೆಗ್ಗೆತ್ತ ಅಣ್ಣ ಆಯೇ ಏ ಜೋಕುಲು ಆಯ್ ಬೊಕ್ಕ ಎಂಕ್ಲೇನ್ ತೂದು ಕಲ್ತೀನಿ. ಎಂಕುಲು ಮಾತ ಈ ತುದ್ದ ಕೈಯಮ್ಮ ನಿನ್ನ ಮೂಲುಂಡ ಚಾಬರ್ಯಾ ನೀ ಚಾಬರ್ಯಾ ಪರ್ತೇನ್ ಕಾಣೇನಿ ಚಾಬರ್ ಉಂಡು ಪೂರ ವ್ಯವಸ್ಥೆ ಉಂಡು ಮೂಲು ಪರ್ದು ಬೈದೆ ಮುಲಾಜಿ ಮುಲಾಜಿ ಮಲ್ಪ ಚಿಂದಾವ ಪೂರ ವ್ಯವಸ್ಥೆ ಉಂಡು. ಅಯ್ಯೇ ಪದಂಗಿಲ ಬಜಿಲ್ ತಿಂದು ಕುಲ್ದಿನ ಇಂಚ ತಿಂತೇನಾ ಮಲ್ಲೇಜ್ ಮಲ್ಲೇಜ್ ಆವಾಡು ವೈಟ್ ಮೈ ವೈದಿನಿ ಬಸಟ್ ಬೈದಿನಿ ಈ ನೆಕ್ ಎಂಚ ವೈದಿನಿ ದಾದಾ ನಿನ್ನ ಸಾಧನೆ ಗಾಳಿಪಟ ಗಾಳಿಪಟ ನಂಜ ಗಾಳಿಪಟ ಪಾಡ್ದಿ ಜನ ಅವತ್ತು ಗಾಳಿಪಟ ಗಾಳಿಪಟ ಅಂತಾರಾಷ್ಟ್ರೀಯ ಮಟ್ಟೋಡು ಸುಬ್ಬಣ್ಣ ಅಂತಾರಾಷ್ಟ್ರೀಯ ಮಟ್ಟೋಡು ಗಾಳಿಪಟೋಡು ಆಸ್ಟ್ರೇಲಿಯಾ ಮುಟ್ಟ ಪೋಯಿ ಓ ಗಾಳಿಪಟ ಅಲ್ಲ ಒಂಜಿ ಸಾಧನೆ ತಾವು ಯಕ್ಷಗಾನದ ಒಂಜಿ ಗಾಳಿಪಟವನ್ನು ಬುಡಿ ಮುರಣಿ ಅವು ಸಾಧನೆ ದಾಲ ಗಡಿ ಬಿಡಿದಲ್ಲ ಗಾಳಿಪಟ ಒಂಚೂರು ಅಂಚು ಬೋಪೆ ಕಡಲು ಬೋಪೆ ಗಾಳಿಪಟ ಆಯ್ ಬಿಡ್ತೀನಿ ಅಂತ ಗಾಳಿಪಟ ಆನ್ ಬಿಡ್ತೀನಿ ಆಯ್ ಬಿಡ್ತೀನಿ ಆಯ್ ಬಿಡ್ತೀನಿ ಗಾಳಿಪಟವನ್ನು. ಬಾರಿ ಬಾರಿ ಆ ವಿಷಯಗಳು ಆಸ್ಟ್ರೇಲಿಯಾ ಮುಟ್ಟ ಪೋಯಿ ಟೀಮ್ ನಾಗ ಬೆನ್ನೂರು ಬುಲ್ಲ ಮಗಂತು ಇಲ್ಲಕ ಅಂಚ ನಿಂಡ ಬಾತಿರ್ನಿ ಈ ಪೊರ್ಬುಲತ್ತ ಪೊರ್ಬುಲತ್ ಸಂಪತ್ ಕುಮಾರ್ ಸಂಪತ್ ಕುಮಾರ್ ಉದ ಸಂಪತ್ಗೆ ಸಂಪತ್ ಕುಮಾರ್ ಎಂಕರ ಅಪ್ಪವನ್ನ ಕೊರ್ರ ಅವಳು ಸಾಧನೆ ಸಾಧನೆ ಗಾಳಿಪಟ ಪನ್ಪುಣ ಸುಲಭದ ಬೆಲ್ಲ ನಮ್ಮ ದುಂಬುದ ಜಾನಪದ ಕ್ರೀಡೆ ಅವಳು ಅವಲೊಂಜಿ ಸೂತ್ರ ಕಟ್ಟದು ಬುಡುಪುನ ಬೊಕ ಆ ಸೂತ್ರೋಡ ಮಿತ್ರ ಆಪುನ ಸೂತ್ರ ಕಟ್ಟಿನ ಪೋಂಡತ್ತ ಮನುಷ್ಯನ ಕೈ ಚಾಳಕ ಅವನಿ ಕೈ ಚಾಳಕ ಮೇ ಆ ವಿಷಯಗಳು ಮಸ್ತ್ ಸಂಶೋಧನೆ ಮಲ್ದಿರ ಸಂಪತ್ ಕುಮಾರ್ ಮುರಣಿ ಯಕ್ಷಗಾನ ನಮ್ಮ ಉತ್ಸವ ತೇರು ಮತ ಅವು ನಮ್ಮ ಕುಡ್ಲದಾಕ್ಲೆ ಮಲ್ತೀನು ನಮ್ಮ ಕುಡ್ಲದ ತಿಗದ್ರತ ನಮ್ಮ ಕುಡ್ಲದ ಸರಿ ಇಲ್ಲ ನಮ್ಮ ಕುಡ್ಲದ ಇರೆಗ್ ಪ್ರಥಮ ಬಹುಮಾನ ನಮ್ಮ ಕುಡ್ಲ ಗೂರ್ದೀಪ ಮಲ್ದಾರ ಮಲ್ಲ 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 ಗೂರ್ದೀಪ ಆಯ್ತು ಉಲಾಯಿ ಕುಲ್ದು ಮಲ್ದಿನಿಗೆ ಯಾನೆ ಕುಲ್ದು ಬಕ್ಕ ಯಾನೆ ಕಟ್ಟದಿನಿ ಏಸಾ ಮ್ಯಾಂಡ್ ಆಪರೇಷನ್ ಆದ ಕಣ್ಣು ಕಣ್ಣು ಸರಿ ಕನ್ನಡಕ ದಿತ್ತೀನಿ ಕನ್ನಡಕ ಸರಿಂಡ ತಮಾಂಡು ಖುಷಿಯಾನ್ ಎಂಕಲಂಜಿನಕ್ಲೆಲ್ಲೊಂಜಿ ವೇದಿಕೆ ಕಂತಾರತ್ತ ನಾಲ್ ಜವನೀರಿನ್ ಜವನೀರ್ ನಾಲ್ ಜವನೀರಿನ್ ಕಂತಾರತ್ತ ಅವು ಸಂತೋಷ ಏರ್ಲ ಎಂಕಲಂಜಿನ ಪ್ರತಿಭೆ ಮತ್ತ ಟಿವಿ ಎದುರು ಕುಲ್ಲೌಜಿ ನಿಕ್ಕ ನೆನಪು ಹತ್ತನತ್ತ ಅವು ಖುಷಿಯಾನ್ ಉದ್ದೇಶ ಹಿರಿಯರ ಆಧಾರನ ಪಾತ್ರ ಕರೆಕ್ಟ್ ದೇಗಂದಿಗೆಂಡ ನಂಗೆ ಪ್ರಾಯ ತಿಂತೇ ಹಾಗೆ ನಮ್ಮ ಪ್ರತಿಭೆ ಗತ್ತತ್ತ ಐನ್ ನಿಕ್ಲೊಂಜಿ ಕಂತ ಕುಲ್ಲಾನೆ ಬಾರಿ ಖುಷಿ ತುಷಿ ಓ ಅಣ್ಣ ಸುಬ್ಬಣ್ಣ ದಾದಗೆ ಜವನಿ ಹೊಲ್ತ ಹೇಗೆ ಓ ದೇವ ಇಲ್ಲಿ ಪನ್ಲಿ ನಮ್ಮೊಂಜಿ ಐನು ಪನ್ಪು ನೆಡ್ಡನ ಪಂಡದೆ ಬುಡುಪು ನೆಡ್ಡೆ ಅವು ಮೈನಾ ಕುಂದಾರ್ ಬಂದು ಪೊಣ್ಣು ಪೊಣ್ಣು ಪುಂಜ ಪೊಣ್ಣವು ಪೊಣ್ಣ ಓಹೋ ಇದು ಗಟ್ಟಿದ ಆವಡ್ ಶರೀರನ ಬಾರಿ ಲ್ಯಾಕ್ ದೀತಲ್ಲ. ಛೀ, ಕೈ ಕೈ ಒಂಚೂರು. ಅದೇನೋ ಇಟ್ಟಿಗೆ ಬೇದ ನಡ್ಕೊಂಡೆ ಹಾಗೆ ಬಿ ಬೇಗ ನಾಚಿಕೆ ಸ್ವಭಾವ ಜಾಸ್ತಿ ಅಂದ್, ನಾಚಿಕೆ ಜಾಸ್ತಿ ಬಂದಿಗೆ ಕಂಡು. ಬಂದಲೆ ನಮಸ್ಕಾರ. ಇತ್ತೆ ಯಾನು ನಮ್ಮ ವೀರರಾಣಿ, ವೀರರಾಣಿ ಮಂಡ ಮಹಿಳೆ, ಒಂಜಿ ಧೀಮಂತ ಮಹಿಳೆ, ಒಂಜಿ ಗಟ್ಟಿ ಮುಟ್ಟಾಯಿನ ಮಹಿಳೆ, ಸಾಧಾರಣ ಒಂಜಿ ಅಂಜೋಲೆಗೆ ಜಬ ಕೊರ್ಪುನ ಮಹಿಳೆ ನಮ್ಮ ಮೈನಾ ಕುಂದರ್. ಅಂತಾರಾಷ್ಟ್ರೀಯ ಮಟ್ಟೋಡು ಏಷ್ಯನ್ ಗೇಮ್ಸ್ ಬೋತಿನ ಪ್ರಥಮ ಮಹಿಳೆ ಮೇರು. ಯಾನು ಒಂಜಿ ಸುದ್ದಿಗೆ ಅಂದಿತ್ತೆ ದಾದಿ ಪಲ್ಲೆ ಈ ಬಾಲೆ ಆಸ್ಪತ್ರೆ ಅನೌನ್ಸ್ ಆನಾಗ ಆಣ್ ಬಾಲೆ ಎಂದು ಅನೌನ್ಸ್ ಆತಿನ್ಗೆತ್ತ ಪತ್ತದು ಪುರ ಅವ್ ಬಾರಿ ಮಿಸ್ಟೇಕ್ ಏನ ತೆನ್ನ ತೆನ್ನ ಮಿಸ್ಟೇಕ್. ಬೊಕ? ಅವ ಎಂಗ್ಲ ನಡ್ಸಿನ ಮಿಸ್ಟೇಕ್ ದಾದಾನಗೇಂಡ ಆಲ್ ವಾ ಬಾಗುಂಟು ಓಡಾಡೆ ತೂತಿನೇ ಇಜ್ಜಿ ಎನ್ನ ಕಡ್ಸಿನ ತೂಯಿನಿ ಬಿದ್ದ ಇಪ್ಪತ್ತು ಅನೌನ್ಸ್ ಬಂದಿನ ಆನ್ ಬಾಲೆ ಎಂದು. ಎಂಗ್ಲ ಇಲ್ಲ ದಾದಾ ಕೇಳಿ ಮಾತೆಲ್ಲ ಭಯಂಕರ ಗೌಜಿ ಮಲ್ತಾರೆ. ಆಣ್ ಬಾಲೆತಿ ಆಣ್ ಬಾಲೆ ದಾದ ಮಲ್ಪುನಿ ದಾದ ಮಲ್ಪುನಿ ಅಂತ full function arrange ಮಲ್ತಾರೆ. ಐಡ್ದು ಬೊಕ್ಕ ಗೊತ್ತಂಡು ಪೊಣ್ಣು ಬಾಲೇನ್ ಪೊಣ್ಣು ಬಾಲೇನ್ ಅಪ್ಪಗರಪ್ಪ ಚಪ್ಪೆ ದಾಗಿಂದ ಇತ್ತತೆ ಪ್ರಥಮ ಮಹಿಳೆಗೆ ಆದ್ಯತೆ ಎಂದು ದುಂಬ ಮತ್ತೆ ಇಚ್ಚಾಡತೆ ಈತ ಅಂಚಾದ ಇಂಕದಲ್ಲ ಫಂಕ್ಷನ್ ಅಪ್ಪ ಹೆಂಗ್ ಗೊತ್ತು ಚಿತ್ತ ದಾದ ಮಲ್ಪ ದಾದ ಅಂಚಾದ ಎಂಕ್ ಇತ್ತಿಗಲ ಕಡ್ಸಂಚನೆ ಉಂಟು ಅಂಚಾದ ಒರಿದಿ. ಅವು ಅವು ಲಾಭ ಅಂಡುತ್ತೆ. ಲಾಭ ಆಂಡ್. ಕುಸ್ತಿಡು ಲಾಭ ಆದ ದಾದ ಮಲ್ತಿಂದ ಏನ್ ಎಲ್ಲಿಪ್ಪನ ಸ್ಕೂಲ್ ಡುಪ್ಪನಗನೆ ಕಟ್ಸು ಮಾತ ಇತ್ತದ ಎಂಕ್ ದಾದಾಣ ಮಲ್ಪುಡು ದಾದಾಣ ಮಲ್ಪುಡು ಪಂಡ ಪೊಣ್ಣಾದ ಮನಿಪಂದ ಕುಲ್ಲಾರ ಬಲ್ಲಿ ಪಂಡ ಮಡಿಪುಗ ಏರಲ್ಲ ಹಾಕುಗ ಉರ್ಡುಗ ಇಂಚ. ಅಂಚನೆ ಅಪ್ಪುನಿ ಮನಸ್ಸುಡು ಮನಸ್ಸು ಅದು ಬಾಕ್ಸರ್ ಆವಡು ನಾನು. Boxer first boxer ಆವಡು ಅಂಚೆ ಏನು ಬಾಕ್ಸಿಂಗ್ ಪೋಯೆ. ಬಾಕ್ಸಿಂಗ್ ಪೋಯಿನವಳು ಒರ್ತಿ ಲೇಡಿ ಇತ್ತಾಲ್ ಅಲ್ಲಿ ಮುಲ್ತಾಲ್ ಅತ್ತೆ ಆಲ್ ಎಂಚಿನ ಕಪ್ಪು ಕಪ್ಪು ಉಲ್ಲೇರಿ ಏರವು. ನೈಜೀರಿಯಾದ ನೈಜೀರಿಯಾ ಇಂಚಿನ ಗೊತ್ತೇ ಹಾಲು ಇತ್ತಲ್ಲ ಹಾಲೇನ ಮೂಕು ಒಂಜೆ ಪೆಟ್ಟು ತೀತಿ ಹೆಂಗ್ ಬೊಕ್ಕ ಬಾತೇರಿನೇ ಆಯ್ತು ಸುಮಾರು ಸಮಯ ಹಿಡಿದು ಬೊಕ್ಕ ಯಾರು ಮೂಕುಡೆ ಮಮ್ಮಿ ಮಮ್ಮಿ ಉಫ್ಫಾಳೆ ಉಫ್ಫಾಳೆ ಅಂತ ಬರು ಪನ್ಪುನಿ. ಅವ್ ಮಾತೇರಿ ತಮಾಷೆ ಮನ್ಪು ಸ್ಟಾರ್ಟ್ ಮಂತೀರಿ. ಬೊಕ್ಕ ಯಾನ್ ಬಾಕ್ಸರ್ಗೆ ಮಣ್ಣು ಬುರ್ನು ಮಾಡಿದಿ boxing board boxing ಬೋರ್ಡ್ನಿ ಕುಸ್ತಿ ಪತೊನ್ನಿ. ಆವಡು ಕುಸ್ತಿನ ಪತೊನ್ನೆಟಿನಿ ಅಂತಾರಾಷ್ಟ್ರೀಯ ಮಟ್ಟೋಡು. ಈ ಮಹಿಳೆ ಇನಿ ಒಂಜಿ ಏಷ್ಯನ್ ಗೇಮ್ಸ್ಗೆ ಎಂಚ ಸೆಲೆಕ್ಟ್ ಆಯ? Asian games select ಆರೆ ಬಾರಿ ಬಂಗೊಂಡು ನಿಖಲ್ ಮಾತೇರ್ಲೆ ಎನ್ನದು per Asian game ಮಾಸ್ತೇರೆಗ್ಲ ಸಾಧ್ಯನೇ ಇದ್ದಿದ್ದು ಯಾಕಂದ್ರೆ ಯಾನ್ ಕುಸ್ತಿ ಪಟ್ಟು ಆಯತಿ. ಕಾಂಪಿಟಿಷನ್ ಉಂಡು, ಕಾಂಪಿಟಿಷನ್ ಉಂಡು ಐತ ಇತ್ತು ನಂಜಿ ಮತ್ಸರ. ಯಪ್ಪಾ, ಇಕ್ ಭಾಗ್ಯಾರೆ ಬಾರಿ ಕಷ್ಟ. ಬಾರಿ ಬಂಗುಂಡು. ಯಾನಿಂಚ ನನ್ನ ಕೇಳಿ ಕುಸ್ತಿ ಮಲ್ತೊಂದಿತ್ತೈತಿ ಕುಸ್ತಿ ಮಲ್ತೊಂದುಪ್ಪನಗ ಹೆಂಗ್ ಮಾತ ಕೆಲವು ಪರೀಕ್ಷೆ ತಿಕ್ಕದಂಡ್ರಿ. ಯಾನ್ ಕುಸ್ತಿ ಮಲ್ತೊಂದುಪ್ಪನಗ ಯಾನ್ ಈ ಐನ್ ರೌಂಡ್ಗೆ ಪೋತು ಮತ್ತ ಪಿರ ಬರ್ಪುನ ಬಾರಿ ಕ್ರಮನೇ ಕಮ್ಮಿಗೆ. ಇಜ್ಜಿ. ಒಂಜೇ ಒಂಜೇ ರೌಂಡ್ ರೌಂಡ್ ಒಂಜೇ ಪೆಟ್ಟು ಹಾಕದ್ ಬಿಡ್ಪುನ ಸೈತೆ ಬಾಡಂಚ ಅಂಚ ಬೊಕ್ಕದ ಬೊಕ್ಕ ಅಂಚ ಐದು ಬೊಕ್ಕ ಮೊಕ್ಕಳು ಜನಕುಲು ದಾದ ಮಲ್ತಿರ್ ಗೊತ್ತುಂಡು ಎಂಡೊಂಜಿ ಗೇಮ್ ಮಲ್ತೀರಿ ತಾಯಿ ಸಾರಿ ಎಂಡೊಂಜಿ ಗೇಮ್ ಮಲ್ತೀರಿ ಒಂಜಿ ಆಣಗ್ ಜೆಂಟ್ಸ್ಗ್ ಲೇಡೀಸ್ ವೇಷ ಪಾಡ್ದು ಏನ ಲೆಕ್ಕನಿ ಲೇಡಿ ಲೆಕ್ಕನಿ ಎಂಡ ಕುಸ್ತಿ ಗುಂತಾಯಿನತ ಇರ್ಲಕನ ಏಸ ಬಾಡ್ದು ಇನ್ನು ಮಲ್ತಿ. ಹಾ ಮಲ್ತೀನಿ ಹಿಂಕ್ ಆನ್ಲೈನ್ ಏತ್ತು ಮಡಿಪೇರೆ ತೂಪೆ ಮಡಿಪೇರೆ ಆಪುನೆ ಇಜ್ಜಿ ಬೊಕ್ಕ ತುಯತು ಎಂಕೆ ಡೌಟ್ ಆಯರ ಸ್ಟಾರ್ಟ್ ಆಂಡ್ ಇಂದು ಮತ ಮೊಲ್ಲ ಕಡ್ಸರು ಉಂಡು ದಾದನ ಮೊಲ್ಲ ಆಮೇಲೆ ವೆಯ್ಟ್ ಲಿಫ್ಟರ ಇಂಚಿನ ಎಂಕ್ ಡೌಟ್ ಆಂಡ್ ಬೊಕ್ಕ ಎಂಕ್ ದಾದನ ಒಂಜಿ ಒಂಜಿ ಜಾಗ ತಿಕ್ಕಂಡ್ರಿ ರಪ್ಪ ಅವೇ ಗ್ಯಾಪ್ ತುಯ್ನಿ ಟಪ್ಪ ಹಾಕಿನಿ ಟಪ್ಪ ಅಡಿ ಮೇಲೆ ಅವು ಎಂಕ್ ಸಕ್ಸಸ್ಫುಲ್ ಅವಳು ತಿಕ್ಕಿದನು. ತುಲೆ ಬಂದುಲೆ ಹಾ. ಪನ್ಪುನಿ ಒಂಜಿ ಒಂಜಿ ಕ್ಷೇತ್ರಡು ಪುದರ್ ಮಲ್ಪೊಡು ನಾಡ ಏತು ಬಂಗುಂಡು ಏಷ್ಯನ್ ಗೇಮ್ಸ್ ಗೆ ಚಂಡೀಗಢ ಬಾರಿಗೆ. ಚಂಡೀಗಢ ಪೋದಿತ್ತೆ ಆ ಟೈಮು ಭಯಂಕರ ಅಲ್ಪ ಚಳಿ ಚಳಿ ಆಣ್ಲ ನಮ್ಮ ಫೈಟ್ ಮಲ್ಪರೆ ಪೋಪುನ ಅಲ್ಪ ಕುತ್ತು ಕುಂತುನಗ ನಮ್ಮ ಐನ್ ಮತ್ತ ತೀರಜಿ ಚಳಿ ಆಪಣ ಗಿಲಿ ಆಪಣ ಅಪಗ ಚಳಿತ ಪೊರ್ತುಗು ಎಂಗ್ಲ ಗ್ರೌಂಡ್ ಬನ್ನಗ ಮುಲ್ಪದ ಲೆಕ್ಕ ಮಣ್ಣದ ರಾಶಿ ಅತ್ತಲ್ಪ ಅಲ್ಪ ಪೊಯ್ಯದ ರಾಶಿದ ಲೆಕ್ಕನೆ ಐಟೆ ನಮ್ಮ ಕುಸ್ತಿ ಐಸ್ದ ಅಂದು. ಐಸುತ ಉಂಟು ಅಪಗ ಎಂಕ್ ದುಂಬೆ ಚಳಿ ಐತನ್ ಎಂಕ್ಲ ಅಕಲ್ ಬತ್ತಿ ಪೆಟ್ಟಿಗೆ ಅಕ್ಲಿ ಗಟ್ಟಿ ಬಂದು ದಾಕಿನ ಅಕ್ಲೆಲ್ಲ ಚಳಿ ಆಪುಣತಿ ಅಕಲ ಬುಡುಪುನೆ ಇಜ್ಜಿ ಅಂಚತೆ ಎಂಕ್ಲೆ ಸುಲಭ ಆಪುಣ ಹಾಕ್ಯಾರ ಅಂಚ ಅಲ್ಪ ಪೋಯಿನ ಅಲ್ಪ ಎಂಕ್ಲೆ ಗೆಡ್ಡೆ ರೆಸ್ಪೆಕ್ಟ್ ಇತ್ಕೆ ಪೋಯಿನ ಖಾಲಿ ಬೈಚಿ. ಯಾನ್ಲ ಒರಿ ಆ ಮೇಟ್ಲ ಖಾಲಿ ಆತು ನೀ ಮೇಟ್ಲ ಖಾಲಿ ಆತು ಯಾನ್ ಒರಿ ಅವ್ಲ ಒರಿ ಅರ್ಥ ಆಯ್ಜ? ಗೊತ್ತಾ ರೈಡ್ ಬನ್ನಾಗ ಆಯ್ ಬತ್ತೊಂಡೆ ಬಲಾಡ್ಯದೆ ಆಯ್ ಬತ್ತೊಂಡೆ ನಾನು ಬತ್ತೊಂಡಾಗ ಹೆಂಗ್ ಬುಡುಪಾರ ಆಯ್ತು ಬೊಕ್ಕ ಹತ್ತನ್ನ ಜಾಗೆ ಬತ್ತೀನಿ. ಬಿಡಿ. ಅವಳ ಯಾಕಾದ್ರು ಬತ್ತಿನಲ್ಲ ಯಾಕಾದ್ರು ನೀರು. ಎನ್ನ ವಿಷಯ ಪಬ್ಲಿಕ್ ಲಾಕ್ಲೆ ಕರೆಕ್ಟ್ ಗೊತ್ತಾವ ಇಂಚ ಕಟ್ಟು ಕಟ್ಟು ಕೊರುಂಡ ಐಕ್ ದಾಂಡಂದಿಕ್ಕೆ. ಕಬಡ್ಡಿದ ಸಾಧನೆ ಮನೆಯಲ್ಲ ಸಾಧ್ಯ. ಅದೇ ವಿಷಯ ಗೊತ್ತಾನತ್ತಿ ಕಬಡ್ಡಿ ಇತ್ತದ ಕಬಡ್ಡಿಗ್ಲ ಅಪಗದ ಕಬಡ್ಡಿಗ್ಲ ಮಸ್ತ್ ವ್ಯತ್ಯಾಸ. ಮಸ್ತ್ ಮಸ್ತ್ ಡಿಫರೆನ್ಸ್ ಉಂಟು. ಅಪಗ ಕಬಡ್ಡಿ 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 ಪನ್ಪುಣ ದಮ್ಮು ಕೇನೋಡು ಮಾತಿರೆಗ್ಲ ಇತ್ತೆ ಎಂಜಿನ ಬಗಲ್ ನಲ ಆಪುಂಡು. ಕಬಚಿ ಕಬಚಿ. ಇದು ದಾದ ಮಲ್ಪಿರೋದು ಅರ್ಥ ರಾಮುಜಿ ಅನ್ನ ಅನ್ನ ಕರೆಕ್ಟ್ ಅವು ಕರೆಕ್ಟ್ ಅವು. ಅಂಚ ಸಾಧನೆ ಮಸ್ತ್ ಉಂಡು. ಓ ಬಾಲೆ ಮೆನಗೇನ್ ಬೇ ಮೆನಗೇನ್ ಇಂತೆ ಒಂಜಿ ಎಂಕ ಪಾತೆರ ಅವಕಾಶ ಉಂಡತಿ ಪ್ರಾಯದಾಕಲ್ ನಮ್ಮ ಜಸ್ಮಲ್ ತೊಂದು ಪ್ರಾಯದಕ್ಲಿ ಅಕ್ಲೆ ಎತ್ತಿನ ಎಂಕ್ಲೆ ಲೆಪ್ಪರೆ ಬಲ್ಲಿತ್ತೇನೆ ಕನ್ಫ್ಯೂಸ್ ಆತನೆ. ಇತ್ತ ಅವು ಒಂಜಿ ಮನಿ ಪುಣೆ ಅವು ಮನಿ ಪಂದ ಕುಲ್ದಿಜ್ಜ ಬಾಲೆ ಈ ಜಿಪ್ ಅಂತ ಒಂಜಿ ಅರ್ಧ ಗಂಟೆ ಜಿಪ್ ಬೊಕ್ಕ ಲಿಪ್ ಮೆನ್ ಪೆನ್ I ಐದು ಬಕ್ಕ ಬಾಲೆ ಪೊಣ್ಣು ಬಾಲೆ ನೇಗಿನ ಕೆಂಡು ದುಮ್ಮು ಮಾತ ಪೊಣ್ಣಗ ಆತ ಆದ್ಯತೆ ಇಜ್ಜಾಂಡ ಅಂದ. ಪ್ರಥಮ ಆದ್ಯತೆ ಇತ್ತೆ ಮಾತ ಬಾಲೆ ಪೊಣ್ಣು. ಪುಟ್ಟುಂಡು ಬಂಡಿ ಗುಡ್ಲೆ ಒಂಜಿ ನಾಕೊಸಿ ಮೋನೆ ಅಂತ ಬೇಜಾರ್ಲೆಕ್ ಅವೇ ಎಂಗ್ಲ ಇಲ್ಲ ಪರಿಸ್ಥಿತಿ ಅಂಚನೆ ಇತ್ತು. ಆಂಡ ಯಾನ್ ಬಾಲೆ ಪುಟ್ಟಿ ಬಕ್ಕನೆ ಯಾನ್ ದಾಲ ಮನಿ ಪಂದೆ ಕುಲ್ದಿಚ್ಚಿ ಯಾನ್ ಆತ್ ಹುಷಾರ್ ಬಾಲೆ. ಈರ್ ಆಜಿ ತಿಂಗಳು ನಡ್ತೊಂದು ಒಂಜಿ ಮೈಲ್ ಬೋತಾರೆ. ಮೇರೆ ಕಬಡ್ಡಿ I ಎಣ್ಣೆ ಪೂಜಿದು ಒಯ್ದಿನಿ ನಂಗೆ ಪತ್ತೆರ ಒಂದು ಜಾರುಂತಿ ಜಾರಂತಿ ಆಮೇಲೆ ಪೊಯ್ಯಿ ಎತ್ತನು ಕೈಗೆ ತೊಡಿತೀನಿ ಪತ್ತು ಒಯ್ತೀನಿ ರಫಕ ಅಂತ ಅಂಚಿನ ಮಾತ ಟೆಕ್ನಿಕಲ್ ಇತ್ತನು ಇತ್ತೆ ಬುಡ್ಲೆ ಮಾತ. ಯಾನ್ ಇಂಚನೆ ಆಂಡ ಯಾನ್ ಮುಲ್ತು ಜಾರುವೆ ಅವನಿಗಂಟು. ದುಮ್ಮದ ಕಾಲೋಡು ಮಾತ ಮಾತ ಗೇಮ್ ಇತ್ತನ ಗೆವು ಗೇಮ್ ಇತ್ತನ ಆ ದಗಲ್ ಬಾಜಿ ಮಾತ ಇತ್ತನ ಕೆಲ. ಹಲೋ ಸಂಜೀವರೇ ಯಾನೊಂಚು ಪಾತೆರ್ದು ಮುಗಿಪು ಬಕ್ಕ ಇರು ಎತ್ತಲ ಪಾತೆ ಈ ಪಾತೇರ್ ಮೇ ಯಾನ ಯಾನನ್ ಲೇಟಿಂದ ಕರ್ಮಗ ಬಕ್ಕ ಪಾತೇರು ಐದು ಬೊಕ್ಕ ದಾದಾನಂದಿಗೆ ಮರತ್ತು ಪೋಪುಂಡಿ ಸಾವು ಈತೀತೆ ಒಂದು ಗಲಿ ಗಲಿಗೆ ಪಾತೇರ್ನ ಐಕ್ ಎಂಕ್ ಬಾಕ್ಸರ್ ಆವಡೊಂದು ಭಾರಿ ಇಷ್ಟ ಇತ್ತು ಬಾಕ್ಸ್ ದದಿ ಬಾಕ್ಸರ್ ಆವಡೊಂದು ಆಸೆ ಇತ್ತು. ಬಾಕ್ಸರ್ ಇಂದ ಬಂದಾಗ ಬಾಕ್ಸರ್ ಕ್ಲಾಸಿಗೆ ಹೋಯ್ತು ಕ್ಲಾಸಿಗೆ ಪೋನು ಅಲ್ಪ ಮುಲ್ಪದಾಲತ್ತ ಪಿದೆ ಉರ್ದಾಲ್ ಹಾಲು ಉರ್ತಿತ್ತಲ್ಲಿ ಅಲ್ಲಲ್ಲ ಜೀವ ಗಟ್ಟಿತ್ತು ಗಡ್ಸು ಮಾತ ಹಾಲು ಉಂಜೆ ಬಿಟ್ಟು ಮೂಕು ದೀತಿನ. ನಿಕ್ ಬಾಕ್ಸರ್ ಯಾರು ಆಸೆ ಎಂಕ್ ಸಿಕ್ಸರ್ ಆವಡೊಂದು ಭಾರಿ ಆಸೆ ಇತ್ತು ಯಾರು ಭಾರಿ ಹಾಕಿದೆ ಗೊತ್ತಲ್ಲಿಗೆ. ಇಲ್ಲ ಮನ್ಪೆದ ಕುಳ್ಳಿಲೆ ಮುಲ್ಪ ಪಾತೆರ ಬಿಡ್ಲಿ ಮರಕದ ಈತ ನಾನು ದಾಯ ಖಾನ ಇದ್ದೀನಿ ನೀ ಅಂಚು ಬಲೆ ಯಾನು ಒಂಚೂರು ಅಂಡ ಜಪ್ಪು ಅಂಚಿ ಅಕ್ಕಡೆ ಐದು ಬೊಕ್ಕ ಮೂಕು ಹಾಕಿ ಬೊಕ್ಕ ಇನ್ನು ಪಾತೆರ ರಾತಿ ಗೊತ್ತಿಲ್ಲ ಯಾನು ಮೂಕುಡೆ ಅಮ್ಮ ಅಮ್ಮ ಫೋನ್ ಫೋನ್ ಅಂಚಪುರ ಅವಸ್ಥೆ ಇತ್ತು. ಐದು ಬೊಕ್ಕ ಬಾಕ್ಸಿಂಗ್ ಮಣ್ಣು ಬಾಟ್ ಮಣ್ಣಿ ಕುಸ್ತಿಗೆ ರೆಡಿ ಆಗಿ ಐದು ಬಕ್ಕ ಯಾನು ಕುಸ್ತಿ ಕುಸ್ತಿ ಬಂಡ ದುಂಬದಲೆ ಕಂచెತ್ತಿನ ಕುಸ್ತಿ ಮಣ್ಣದ ರಾಶಿ ವ್ಯಾಯಾಮ ಶಾಲೆ ಮಾತ ಮಣ್ಣದ ರಾಶಿ ಬಾಡ್ನಿ ಐಟು ಕುಸ್ತಿ ಗೊಬ್ಬು ಇತ್ತೆ ಮತ್ತ ಅವ ಮತ್ತೆ ಇಜ್ಜತೆ ಅಪ್ಪಗ ಟ್ರಯಲ್ ಯಾನ್ ಪೋಯಿ ಬೊಕ್ಕ ಶಾಲೆ ಉಪ್ಪುನಗನೆ ಯಾನು ಈ ಐನ್ ರೌಂಡ್ ಮತ್ತ ದಾಲಜ್ಜಿ ಒಂಜೇ ರೌಂಡ್ ಒಂಜೇ ರೌಂಡ್ ಹಾಕೊಂತೀನಿ. ಯಾನು ಸುಬ್ಬಯ್ಯ ಉಲ್ಲೆಂದು ಬಂಡಿ ಉಲ್ಲೆ ಕಬಡ್ಡಿ ಟೀಮ್ ಎದುರುದ ಟೀಮ್ ಪೋಡಿ ಒಂದು ಪೋಡಿ ಒಂದು ಸುಬ್ಬಯ್ಯ ಉಲ್ಲೆ ತ ಪೋಯಿನ್ ವಾಕಾರ್ ಕೊರ್ದು ಪೋಯಿನ್ ಬರೋಂತಿ ನೇನೊಂದು ಫಿನಿಶ್ ಯಾನಂಚ ಕುಸ್ತಿಡ್ ಮಾತಲ್ಪಲ್ಲಿ ಭಯಂಕರ ಹುಷಾರುಲ್ಲೆತಿ ಐದು ಬಕ್ಕ ಎನ್ನ ಪಗಮಾನ್ನಕ್ಲು ದಾದ ಮಲ್ತೆರನ್ ಕೇಂಡ ಒಂಜಿ ಆಣಗ್ ಪೊನ್ನೇಸ ಪಾಡ್ಪಾದು ಎನ್ನ ಎದುರು ಫೈಟ್ ಗುಂತ ದಾದ ಬನ್ಪರ್ ಮೇಡಮ್ ಬೊಕ್ಕ ಕುಸ್ತಿ ಗುಂತ ಐನತ wrong friends wrong ರಾಮ ಯಾಪಲಂಚ ಬನ್ಪರ ಬಲ್ಲಿ ಎಂಕ್ ದಾಲ ಮಲ್ಪೆರೆ ಅತ್ತಿದ್ಯತಿ ಏತ್ತು ಸುತ್ತು ಮಡ್ತಿನಲ್ಲ ಒಮ್ಮೆ ಮಡಿಪೆರೆ ಮಡಿಯನಕ್ಕೆ ಬೊಕ್ಕ ಆಣೆ ಎಂಕ್ ಬೊಕ್ಕ ಗೊತ್ತಾಯ್ನಿ ಎಂಕ್ ದಾದ ನಾನು ಟಚ್ ಆಯ್ಲೆ ಕಾಂಡು ಇಲ್ಲ ಕರೆ ಪೊನ್ನೇಸ ಪಾಡ್ದು ಪೊನ್ನೇಸ ಪಾಡ್ದಿನಿ ಎಂಕ್ ಬೊಕ್ಕ ದಾದ ಮನ್ಪುನಿ ಇಂದು ಗೊತ್ತಾಯ್ದಿ ಎಂಕ್ ಅಂದಾಜಾಂಡು ಇಂದು ದಾದನ ನೆಟ್ ಒಂಜಿ ಫಾಲ್ಟ್ ಉಂಡು ರಪ್ಪ ಒಂಜಿ ಆತ ಬೊಕ್ಕ ತೂನಗಲ್ಲ ರಪ್ಪ ಲಂಗ ಜಾರ್ನೆ ಬೊಕ್ಕ ಚಟಿ ಬೋರಾಬುಜಿ ಉನ್ಪನ ಬಡಾಬುಜಿ ಯಾನ್ ಉಂಡು ಬೈದೆ ಬನ್ನ ಆ ಜನ ಓಡೆ ಹೋಟೆಲ್ಗೆ ಬೈದಿನಿ ಎಂಚಿನೆ ಇರ್ಬಲ್ಲೆ ಒರೇ ನಂಗೆ ಯಾನ್ ಸಿಕ್ಸ್ ಹಾಕಿದಾಗ ಸಿಕ್ಸ್ ಹಾಕಿದ್ರೆ ರನ್ ದೆಪ್ಪು ಓಡಿ ಕಾರಡ್ಡ ದಿತ್ತಂತೆ ಯಾನ್ ಮೂಲಿ ಪಲ್ಟಿ ಹೆಚ್ಚಿನ ಕಥವಿನಿಗೆ ಆ ನಮ್ನ ಗೇಮ್ ಮಾತ ರೈಡ್ ಚಡ್ಡಿ ಅವು ಬತ್ತಲೆ ಪೋದು ಬಾಂಡ್ ಏನ್ ಮುಟ್ಟುದೇನೆ ಕಬಡ್ಡಿ ಕಬಡ್ಡಿ ಆಟ ಎಂಬುದು ಸ್ಪಿರಿಟ್ ಅವು ಸಾಧನೆ ಮಸ್ತ್ ಆಲಡ ಆ ಡೈಲಾಗ್ ಮತ್ತೆ ಪಣಚು ಬನ್ಲೆ ಮುಲ್ಪ ಲೇಡೀಸ್ ಮತ್ತೆ ಉಪ್ಪುನಾಗ ಎಡತಾವ ಮತ್ತೆ ಡೈಲಾಗ್ ಸ್ಪೋರ್ಟ್ಸ್ ಅವು ಪಂಡದ ಪೋಪುಂಡು ಸ್ಪೋರ್ಟ್ಸ್ ಪಂಡದ ಪೋಪುಂಡು ಪಂಡ್ಕೆ ಮೈತ್ವಲ್ಲ ಪೋ ಬರ್ಪುಜಿ ಬರ್ಪುಜಿಗೆ ಶೇ ಎಂಕ್ ಬಾರಿ ಇರಿಟೇಷನ್ ಆಪುಂಡು ನಾನು ಲೆಪ್ಪರಿನ ಬಲ್ಲಿ ಇತ್ತಿನ ಬೊಕ್ಕಡಿಚಿರಿ ಹೈಟ್ ದಾದ ಗೊತ್ತುಂಡೆ ಹೈಟ್ ಬೊಕ್ಕಯಾನೆ ಏಷ್ಯನ್ ಬರ್ಪುಜಿ ಬಂದೈತೆ ಇವರ ಏಷ್ಯನ್ ಪೋದು ಮೇನೀರ್ ಮೈ ಪೇರುಂಡೆ ಆ ಜನ ಇಂತಿನ ಬತ್ತೀರ್ನಿ ಪಕ್ಕಡಿಚಿನ ఆయన ಮೋನೆಲ್ಲ ಅಂಚಿನ ಉಂಡು ಒಂಜಿ ಬರ್ಪುಲೆಕ ಬರ್ಪ ಒಂಜಿ ಉಲ್ಲಾಸ ತೂಲಯ ಏ ಮರ್ಲ ಒಂಜಿ ಮೋನೆ ಒಂಜಿ ಗೆಲ್ಪನೆ ಒಪ್ಪಾಡು hike Asian games ಪೋಡುಂದಾಂಡ ಮೀಸೆ ದೀತಿನ ಅಥವಾ ನಿನ್ನ ಓ ಬೈದಿನಿ ಇದು Asian games madam Asian games Karnataka ಈತ್ ರಾಜ್ಯಲುಲ್ಲ ಈತ್ ರಾಜ್ಯೋಡ್ಲ ಇರ್ಲೆಕನೆ ಪಟುಕುಲು ಏತೋ ಜನ ಉಲ್ಲೆರ್. ಏತೋ ಜನ ಉಲ್ಲೇರು ಅಕ್ಲೇನು ಮಾತ ಮೀರಿಸಾದ ಇದು Asian games select ಆವಡೊಂದಾಂಡ ಇಂಪ್ಲಾನ್ಸ ಈ ಓಡೆ ಬತ್ತ ಹೋತಲ್ಲ? ಈ ಗಾಲಿ ಬಾಟ ಬತ್ತ ಒಂದು ಓಡೆ ಬತ್ತ ಹೋತ ಕೇಣ್ಣಿ ಓಡೆ ಬತ್ತ ಹೋತ ಆಸ್ಟ್ರೇಲಿಯಾ ಆಸ್ಟ್ರೇಲಿಯಾ ಹಾ ಆಸ್ಟ್ರೇಲಿಯಾ ಗೋ ಕಟೀಲ್ ಒಂತ ಕಾಣಂದೆ ಕೆಬಿಗೆ ನಂದೆ ఆయన బరికి తెలి ಅವತ್ತು ಈ ರೆಕಾರ್ಡ್ ಇಂಚಿನ ಕ್ವಶನ್ ಏಷ್ಯನ್ ಆ ಏಷ್ಯನ್ ಚೆಕ್ ಇಂಪ್ಲಾನ್ಸ್ ಮಾಡ್ತಾ ಬೋಲ್ತೇನೆ ಯಾನ್ ನಾಚಿಕೆಟ್ಟರೆ ಅಂತ ತಯಾರಿಜ್ಜಿ ಎನ್ನ ಧೈರ್ಯಡಿ ಅನ್ಕೋತೀನಿ. ರಮಣತ್ರ ಏನಿಲ್ಲ ಕಾಂಡ ದಿನ ಪೋಂತಾರೆ. ಹೌದಾಲಿ ಅವು ಬೇತೆ ಎಂಗ್ಲ ಜಾಗದ ಪ್ರಾಬ್ಲಮ್. ಬೋರ್ ಆಪುಂಡ ಈ ಎಂಚಿನ ಗಡಿಗೆ ಡಿಸ್ಟರ್ಬ್ ಆಪುಂಡು. ಜಿಪ್ಪು ಬೋರ್ ಆಪುಂಡ. ಅನ್ನ ಎಂದ ಕೇಂದ್ರ ಎತ್ತನವರ ಕೇಂದ್ರ ಏನ್ ಬೇಗ ಪೋಪೆ ಈಜಂದ ಎಂಜಿನ ಕಿರಿಕಿರಿ. ಸಂಪತ್ ಕುಮಾರ್ ಒಂದು 4 ಜನ ಒಪ್ಪುನಾಗ ಒಂಚೂರು ಕನ್ಫ್ಯೂಸ್ ಆಪುಂಡು. ಇರ್ನಾಡೆ ಬರ್ರೆ ಉಂಡು ಕೇಂದ್ರ ಉಂಡು ಅವೇ. ಓಕೆ ಓಕೆ ನೀರು ಬೇಡ ಬಚ್ಚಿಯೇ ಪರ್ದು ಇದೆ. ಪ್ರಾಯ ಆತಿನ ಪ್ರಾಯ ಮಲ್ತಿನ ಪ್ರಾಯದೇನಿ ಕಂಟ್ರೋಲ್ ಮಲ್ಪೆರ. ಈ ಪಾತಿರಮ್ಮ ಈ ಪಾತಿರ ಮಗ ಪಾತಿರ ಐದು ಬೊಕ್ಕ ವಿಶಾಖಪಟ್ಟಣ ಪೋದಿತ್ತು. ವಿಶಾಖಪಟ್ಟಣ ಕಂಡುಬಿಟ್ಟು ಸೆಕೆತಿ ಮುಲ್ತಲೆಗೆ ಅತ್ತೈತಿ ನಮ್ಮ ವಿಶಾಖಪಟ್ಟಣ ಉಂಡತಿ. ವಿಶಾಖಪಟ್ಟಣ ಸಾಧಾರಣ ಒಂಜಿ 16 ತಿಂಗಳು ಒಂಜಿ 8 ತಿಂಗಳು ಸೆಕೆನೆ ಅವಳು. ಸೆಕೆನೆ 8 ತಿಂಗಳು ಸೆಕೆ ಅವಳು. ನೀ ಕಬಡ್ಡಿ ಒಬ್ಬರು ಗೊತ್ತುಂಡ? ಅವು ಈವೆಂಟ್ ಬೇತೆ ಅಲ್ಲ ಕುಸ್ತಿ. ಯಾನ್ ಕುಸ್ತಿ ಕುಸ್ತಿ ಅಲ್ಲ ನಾನು ಗೊತ್ತ ಗೊತ್ತ ಅಂಚ ಬೋರಾಪುಣ ಜೆಪ್ಪು ಮೇ ಬೋರಾಪುಣ ಅಯ್ಯೋ ಜೆಪ್ಪು ಅಂತ ಅವ ಬೊಕ್ಕ ಕೇನುವರಿಗೆ ನಿಂಡಲ್ಲ ಯಾನ್ಲೈತ ಐಕೆ ಅಲ್ಡ ಪಾತೇರ್ನಾಗ ಇಂಕೊಂಚೂರು ಸುಬ್ಬಣ್ಣ నేను ಮುಗಿಪೋ ಪಕ್ಕ ಈರೆ ಪಾತೇರ್ಲಿ ಎಂಕ್ಲು ಪೋಪ ಅನ್ನ ಪಾತೇರ ಪಾತೇರ ಡಿಸ್ಟರ್ಬ್ ಮಲ್ಪೊಚ್ಚಿ ಅವೇ నే ಈರು ಪಾತೇರುಚ್ಚಿ ನನ್ನ ಹಿರಿಯಕ ಆರು ಕುರ ಡೈಲಾಗ್ ಕೊರ್ನಾಗ ಉದ್ದಾಪು ಮನ್ಬಗುಲು ಐದು ಬೊಕ್ಕ ವಿಶಾಖಪಟ್ಟಣ ಸೆಕೆತಿ ಸೆಕೆತ ಟೈಮ್ ಕುಸ್ತಿ ಮಲ್ಪುನಿ ಬಂಡ ನಂಗೆ ಬೆಗಾರ್ ಬೊಕ್ಕರೆನ್ನ ಟಚ್ ಆಂಡನೆ ಆಪುಜತಿ ಅವಳು ಭಯಂಕರ ಸೆಕೆ ಬೊಕ್ಕ ಬ್ಲಾಕ್ ಬ್ಲಾಕ್ ತಕ್ಕಲು ಇಚ್ಚಿನ ಉಪ್ಪುನೆ ಅವಳು ಆಕಲೆ ನಮ್ಮ ಬೆಗಾರ್ ನಂಗೆ ಆಪುಜತಿ ಯಾನಪಗ ರಡ್ಡು ರೌಂಡ್ ಬೆಗಾರ್ వచ్చుని ಒಂಜಿ ರೌಂಡ್ ಆಕದು ಅಂಚಾದು ಭಾರಿ ಕಷ್ಟ ಬರ್ತದೆ. ಏಷ್ಯನ್ ಗೇಮ್ಸ್ ಪೋತೆ ಏಷ್ಯನ್ ಗೇಮ್ಸ್ ಅಂಚಾತ್ರ ಮಾತ್ರ ವಿಕೆಟ್ ಕೀಪರ್ ನಕಲಲ್ಲ ಬಾರಿ ಗೇಮ್ ಒಪ್ಪುಣಿಗೆಲ್ಲ ಸರ್. ವಿಕೆಟ್ ಕೀಪರ್ ನಲ್ಲಿ ಗೇಮ್ ಒಪ್ಪುಣು ಯಾನು ಬ್ಯಾಟ್ ಹಾಕನಾಗೊಂಡತ್ತ ಒಂಜಿ ಬಾಲ್ ಬಾರ್ದೆ ಬಾಲ್ ಬಾರ್ದು ಬ್ಯಾಟ್ ಹಾಕನ ಹಿಂಗೆ ಬೆಚ್ಚ ಹೊಡ್ದಲ್ಲ ಅಲ್ಲಿ ವಿಕೆಟ್ ಕೀಪರ್ ಒಂಜೇ ಪೇಟು ಕೆಪ್ತಂಡ ಇದ್ದಿತ್ತೆ ಅವೇ ಬ್ಯಾಟ್ ಬೆಚ್ಚಾದ ಬ್ಯಾಟ್ ಹಾಕುನತ್ತು ವಿಕೆಟ್ ಹಾಕುನಿ ಬ್ಯಾಟ್ ಬಾಲ್ ಹಾಕುನಿ ವಿಕೆಟ್ ಶುರು ಕರೆಕ್ಟ್ ವಿಕೆಟ್ ಹಾಕುನಿ ವಿಕೆಟ್ ಹಾಕುನಿ ಅಂತ ಹಂಚಿಕೊಳ್ಳಲಿ ಕನ್ಫರ್ಮ್ ಆತ ನಂದು ಇಂಜಿನ್ ಅಂದು ಇಜ್ಜಿ ಇಜ್ಜಿ ಆನ ಪೊನ್ನ ಪೊಣ್ಣು ಇಂಜಿನ್ ಅಂದ ಅಂದಾಜೆ ಜಕರ್ದಿ ಇಂಜಿನ್ ಆನ ಪೊನ್ನ ಕಟ್ಸ್ ಕಟ್ಸ್ ಮೊದಲೇ ವಿಶೇಷವಾದ ಒಂಜಿ ನಮ್ಮ ಊರದ ಒಂಜಿ ಬೋಳಾರದ ಮಹಿಳೆ ಇನಿ ಏಷ್ಯನ್ ಗೇಮ್ಸ್ ಒಂಜಿ ಕಂಚಿದ ಪದಕ ಹಾಕದು ಬರ್ಪುನಿ. ಗೋಲ್ಡ್ ಬುಡಿ ಬೊಳ್ಳಿ ಬುಡಿ ಅವು ಚಾನ್ಸ್ ಇಜ್ಜಿ ಅವು ಎನ್ನೆರ್ ಚಾನ್ಸ್ ಇಜ್ಜಿ. ಈ ಕಂಚಿನೊಂಜಿ ಹಾಕೊಂದು ಅಂಚಿದ್ದು ಬರಡುಂದಾಂಡ ಆ ಪೊಂಜೋನೊಂಜಿ ಆ ಸಾಹಸ ಅವು ನಮ್ಮ ಮೆಚ್ಚುನಂತ ಪೇಪರ್ ಬಂದಾಗ ಎಂಕ್ಲಿಪುರ ಭಾರಿ ಖುಷಿ ಆತನ. ಅವು ಕಂಚಿದ ಪದಕ ಈ ಏಷ್ಯನ್ ಗೇಮ್ಸ್ ಹಾಕ್ಯಾರತ್ತ ಅವೇನು ದಾದ ಮಲ್ತಾರೆ ಅವು ಅವು ಏನು ಏನ ದತ್ತಗಾಯ್ತು ಓಲಾ ದೀತೆ ಓಲೊಂದಿತ್ತೆ ಹಿಂಗೆ ನೆನಪೇ ಬರೊಂದಿಜ್ಜಿ ದತ್ತಗಾಯ್ತು ದತ್ತಗಾಯ್ತು ಮತ್ತೀಜ ಆತ ಸ್ವಯಜ್ಜ ಮೇಲಕ್ಕೆ ದತ್ತಗಾಯ್ತು ದೀಪ ಡಬ್ಬೆ ಅಂದಬೆ ದೀಪ ಮರಲ ಆತ ಚಿಕ್ಕದಿನೇನು ಒಂಜಿ ನಿರ್ಮಾಣ ಕದ್ದು ಬಲ್ತಗಾಯ್ತು ದೀವೋಡು ಅವು ಎಡ್ಡೆ ದತ್ತಗಾಯ್ತು ಮದ ತೋತು ಅಂಟ ಐಕ ಅರ್ಥ ಅಜ್ಜ ಅವಳ ಏಷ್ಯನ್ ಗೇಮ್ಸ್ ಏಷ್ಯನ್ ಗೇಮ್ಸ್ ತಿಕ್ಕಿದ ಮರ ಕುಸಾಲ ನಿಕ್ಕ ಆತ ಗೊತ್ತಾಬ್ಜ ಮೇನಕ್ಕೆ ಬೆಚ್ಚ ಮಗ ಲೆಕ್ಕ ಮಗ ಆತ ಮೋಕೆ ಬಲ್ತೊಂದಿಲ್ಲ ದೇವ ನಿನ್ನ ಸಾಧನೆ ತೂದೆ ಖುಷಿ ಆಣ ಐಕ್ ಮಾಡಿ ಬೇಜಾರ ಬಂಡ ಮಗ ಲೆಕ್ಕ ಸಂಜಣ್ಣ ಇರೆಂಚಿನ ಒಟ್ಟಾರೆ ಪಾತೇರ್ನ ಮತ ಇರೇ ಮುಟ್ಟ ಕುಳ್ಳುದಿನ ಏರಿಂದು ಗೊತ್ತಾಪುಜಿ ಯಾನು ಪೊಂಜೋವಿ ಪೊಣ್ಣು ಅಂದ ಅರೆ ಗೊತ್ತಿ ಜಂಪ ನಿಂಗೆ ಇತ್ತೆ ಗೊತ್ತಾಯಿ ಮಗ ಬೇಜಾರು ಪಡ್ತಿ ಮೇಕೆ ಬಾಡು ಮೇಕಾಯಿ ಎಂಚಿನಿ ಒಂಜಿ ಹೊತ್ತು ಗೊತ್ತಾಯ್ತಣ್ಣ ಮೇಕೆ ಬಾಡು ದೂರ ಬಲ್ಲಿ ಪನ್ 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 ಈ ಪನ್ ಬೇಜಾರು ಪಡ್ತಿ ಮಗ ಯಾನು ತೆರಿಯಂದೆ ಅಂಚ ಪಾತಿರ್ನಿ ಓಕೆ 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 ಸೇಪು ಕಟ್ಟು ಅಂಜು ಲೆಕ್ಕ ಸೇಪು ಕಟ್ಟತ್ತೆ ಅನ್ಪುಟ್ನಾಗ ಅರೆಗೆ ಗೊತ್ತಾದ ಜಿದ್ ನಿಂಗೆ ಆ ಕಡೆ ಗೊತ್ತಾತ ನಿಕ್ಲೆ ಆ ಕಡೆ ಸ್ಟುಡಿಯೋ ಗುಲಾಯ್ ಬರ್ತಾರ ಸ್ಟುಡಿಯೋ ಗುಲಾಯ್ ಬಂದಾಗ ಆ ಜನ ಏನೋ ಮೇಕ್ ಬೂರೊಂದಿತ್ತು ಗೊತ್ತುಂಡೆ ಮತ್ತೊಂದು ಪುಗೇಲ್ಗೆ ಊರ ಕೈ ಬಾಡೊಂದು ಮೇರ್ನ ಪುಗೇಲ್ಗೆ ಮಾತ ಕೈ ಬಾಡೊಂದು ತೂನಾಗ ದೇಕೆ ಅಂಚ ದೇಕೆ ಅಂಚ ಏರೆಗ್ಲ ಆಪುಂಡು ಎಂಕ್ ದಿಕ್ಕಿದ್ದೀಜಿ ಅಂತ ಅಂಚ ಗೊತ್ತಾಯ್ಜಿ ಗೊತ್ತಾಯ್ಜಿ ಅಂಚಾದ ಏಷ್ಯನ್ ಇಂಕೆಡ್ಡೆ ಪುದರ್ ಬತ್ತನ್ ಪೇಪರ್ಡ್ ಬೈದನ್ ಆ ಟೈಮ್ ಮತ ಮಸ್ತ್ ಖುಷಿ ಆಂಡ್ ಬೇಜಾರು ಮಲ್ಪಡ ಆ ಬಿಡ್ಲಿ ಬಿಡ್ಲಿ ಆ ಓಕೆ ಓಕೆ ಭಾರಿ ಬೇಜಾರಲ್ಲಪ್ಪ ಇತ್ತಾಂಡ್ಲ ಗೊತ್ತಾಂಡತಿ ಒಂಜಿ ಏಷ್ಯನ್ ಗೇಮ್ಸ್ ಒಂಜಿ ಮಹಿಳೆ ಮಲ್ತಿನ ಸಾಧನೆ ಒಂದು ಮಹತ್ತರವಾಯಿನ ಸಾಧನೆ ಇನಿ ಎಂಕಲ್ ಲೆಪ್ಪೆರ್ಲ ಕಾರಣವೇ ಸುಬ್ಬಣ್ಣಿ ಸುಬ್ಬಣ್ಣಿ ರಾಷ್ಟ್ರ ಮಟ್ಟೋಡು ಓಡೆ ಮತ್ತು ದೇಶ ಬುಡ್ದು ಪಿದಾಯಿ ಬೋತಾರ ದೇಶ ಬುಡ್ದು ದೂರ ಪಡಿಲು ಪ್ರಯಾಣೆ ಪೋನ್ ಬರ ಪಡಿಲಿಡ್ದು ಅಂಚಿಲ ಬೋತೆ ಬಂಟೋಲ ಬಂಟೋಲ ಪುರ ಎಂಗ್ಲ ಟೀಮ್ ಇತ್ತು ಹಸನ್ ಬೊಕ್ಕ ಅಂಬಿ ತುಂಬೆ ಗೋಪಾಲೆ ಸುಮಾರು ಮತ್ತೆ ಎಂಕಲ್ ಮತ್ತೆ ಒಡನಾಟೋಲು ಮತ್ತೆ ಇತ್ತು ಬೊಕ್ಕ ಎಂಕ್ಲನೇ ಒಂಜಿ ಟೀಮ್ ಪತ್ತೊಂದು ಎಂಕುಲು ಓಡೇಡೆ ಪೋತಂದು ಎಂಕ್ಲೆ ಗೊತ್ತು ಕಬಡ್ಡಿ ಬಾರಿ ಸಾಧನೆ ಮಂತ ದುಂಬುದ ಮಣ್ಣದ ಕಬಡ್ಡಿ ಅತ್ತ ಇತ್ತೆ ಮಾತ ಈ ಇಂಚಿನ ಫಾರ್ದು ಪಜ ಫಾರ್ದು ಮಲ್ಪುಣ ಅವು ಆತು ವಲ್ಲಂದೊಂಜಿ ಇತ್ತೆ ಲೈಟ್ ಒಂಜಿ ಪೂರ ಮಸ್ತ್ ಉಂದು ಪೂರ ಉಂಡೈ ಕೆಲ ಮಾತ ಪ್ರಾಬ್ಲಮ್ಲು ಮತ್ತೊಂದು ಬೆಟ್ಟಿಂಗ್ ಅವು ಒಂದು ದುಂಬು ಅಂಚ ಒಂಜಿ ಊರಿಗೋಸ್ಕರ ಒಂಜಿ ರಾಜ್ಯಕ್ಕೋಸ್ಕರ ಒಂಜಿ ದೇಶಕ್ಕೋಸ್ಕರ ಗೊಬ್ಬುನಂಚಿನ ಕ್ರೀಡೆ ಅವು ಕಬಡ್ಡಿ ಇತ್ತೆ ಪ್ರಾಧಾನ್ಯತೆ ಆರ ಕಾರಣ ದುಮ್ಮುದ ಕಬಡ್ಡಿ ತಗೊಳ್ಳು ಗೊಬ್ಬಿನೆಡ್ದ ಹತ್ರ ಇತ್ತದ ಕಬಡ್ಡಿ ತಗೊಳ್ಳಿ ಒಂಜಿ ಮಾನ್ಯತೆ ವಾಯ್ತು ಅರ್ಥ ಆಯ್ತು ಅಂಚ ಕಬಡ್ಡಿ ಆ ಕಬಡ್ಡಿ ಬೇತಿ ಈ ಕಬಡ್ಡಿ ಬೇತಿ ಮೊರಂಪುದ ಚೋಲಿ ಮೊರಂಪು ಇತ್ತದಕ್ಲೆ ಚೋಲಿ ಫೈರ್ ಉಂಡ ಮ್ಯಾಟ್ ಆತಯ ಇನ್ನ ಚೋಲಿ ಅಪ್ಪಗ ಎನ್ನ ಒಲ್ತಪುರ ಚೋಲಿ ಬೋತು ಎಂಕೆ ಗೊತ್ತು ಬೊಕ ಇಲ್ಲ ಡಾಲ್ ಎಣ್ಣೆ ಪೂಜೆ ಒಕ್ಕನೆ ಗೊತ್ತಾಯ್ತು ಮುಲ್ತ ಬೋತು ಅಲ್ತ ಬೋತು ಪಣ್ಣಗ ಬುಡಿ ಕ್ರಿಕೆಟ್ ಮತ್ತ ಈ ಮತ್ತ ಕ್ರೀಡೆ ಪಟ್ಟಣಕ್ಲೆ ಮತ್ತ ಆಪುನ ಬೇನೆ ಬೇಸರ ಮತ್ತ ಅವು ಸಹಜ ಐನ್ ಪುರ ನಮ್ಮ ಐನ್ ಸ್ಪೋರ್ಟಿವ್ ಆದ್ಯತೆ ಒಂದು ಬೋರ್ಡ್ಗೆ ಅರ್ಥ ಆಯ್ತಾ ಅಂದಪ್ಪ ನಂಗೋಸ್ಕರ ಒಬ್ಬನತ್ ನಂಗೆ ಬುಧಾರ ಮಾತ್ರ ಸಂಪತ್ ಕುಮಾರ್ ಗಾಳಿಬಾಟ ವೈಟ್ ಮಲ್ಪುನು ಆಡ್ ಮೇಡಮ್ ವೈಟ್ ಗಾಳಿಬಾಟ ಮಲ್ಪುನು ಇಟ್ಟು ಗೋಂದುಡ ಕಾಗಜಿ ಕಾಗಜಿ ಕಾಕಾಜಿ ಗೋಂದುಡು ಅಂಟದು ಮಲ್ಪುನು ಆಯ್ತಾ ಬುಡ್ಪಾವನ ಮಾತ ಏರು ಈಯೇನಾ ಯಾನೆ ಬುಡ್ಪಾವನ್ ಈಯೇ ಬುಡ್ಪಾವನ್ ಆಹಾ ಇಂಚಪ್ಪ ಗೋ ಮಲ್ತ ಇಂಚಪ್ಪ ರಥೋತ್ಸವ ಒಂಜಿ ಮಲ್ತಿತ್ತ ಒಂಜಿ ರಥೋತ್ಸವ ಬೊಕ್ಕ ಒಂಜಿ ಯಕ್ಷಗಾನದ ಒಂಜಿ ಮೈಸಾಸುರನ ಒಂಜಿ ಮೈಸಾಸುರ ಕೊಂಬು ಬತ್ತಿನ ಕೊಂಬು ಬತ್ತಿನ ಮೈಸಾಸುರನ ಓಲ್ ಬುಡ್ಡಿ ಅವು ಸುದೇವರೆಟ್ಟಿ ಬುಣ್ಣಿ ಎಂಚಿನ ಸುದೇವರೆಟ್ಟಿ ಪಿಂಡ ಬುಡ್ನಿ ಗಾಳಿ ಬಟ್ಟ ಗಾಳಿ ಬಟ್ಟನು ಅವಲು ಸುದೇವರೆಟ್ಟಿ ಬುಣ್ಣಿ ಸ್ಪರ್ಧೆ ಮಲ್ತಿತ್ತೆ ಒಂಜಿ ಒವ್ವ ಒಂಜಿ ರಾಜ್ಯ ಮಟ್ಟದ ರಾಜ್ಯ ಮಟ್ಟದ ಸ್ಪರ್ಧೆ ಅವು ಸುದೇವರೆಟ್ಟಿ ಬುಣ್ಣೆ ಉಣ್ಣದು ಗಾಳಿ ಬಟ್ಟ ಅವು ಸೀದಾ ಅಮೆರಿಕ ಪೋಯಿ ದುಮ್ಮದ ಅಧ್ಯಕ್ಷ ಇರ್ತದೆ stump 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 ಮೇರ್ನ cricket ದತ್ತ ಅವತ್ತಿ ಆಯ್ ದುಮ್ಮದ ಅಧ್ಯಕ್ಷ ಏರಾಯಿ ಆಯ್ ಟ್ರಂಪ್ ಟ್ರಂಪ್ ಅಧ್ಯಕ್ಷರ ಮಾತ ಆಯ್ ಬನ್ನಿರವಲ್ಲಿ ಟ್ರಂಪರು ಟ್ರಂಪ್ ದುಮ್ಮದ ಅಧ್ಯಕ್ಷೆ ಅವು ಅರೇ ತೆಗಿನ್ ಬೊಕ ಆರ್ ತೆಗಿದ ಎಂಕ ಅವಳು ಸನ್ಮಾನ ಪೂರ ಮಲ್ತೇರು ಅಮೆರಿಕ ಅಡೆ ಮುಟ್ಟ ಪೋನೇಟ ಅವು ಪರಿಯಾನಿ ನೀವು ಎಚ್ಚರಿಕೆ ಅಂಡ ರಪ್ಪ ಎಚ್ಚರಿಕೆ ಅಂಡ ತೋಜುಡು ಅದೇ ಕನ್ನಡ ಅತ್ತಿ ಒರಿಜಿನಲ್ ಒರಿಜಿನಲ್ ಅರೇನ ಅಡೆ ಇಕ್ಲು ಮಾತ ಬುಡಿಯಾರ ಎಲ್ಲ ಬುಡಿ ಅತ್ತೆ ಟ್ರಂಪ್ ಮೇನ ಅಮ್ಮ ಏರ್ಲಿಪ್ಪು ಮೇನ ಆಡು ಸಾಧನೆ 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 ಬಾರಿ ಮಲ್ಲ ಸಾಧನೆ ಈತ ಬಾತಿರ್ದು ಬಚ್ಚುಂಡ ಬರ್ಪುಂಡ ಪೂ ಬಣ್ಣ ಬಣ್ಣ ರಾಡ್ಸರಿ ಕುಲ್ಲು ಬೈದೆ ತೋರ್ತೋಳ ಜಾಗ್ರತೆ ಕಾರಂಚಿದಿಲ್ಲ ಏರಿ ವಾ ಅಣ್ಣ ಯಾನಾರ ಪೋಡ ನಂಗೆ ಭಾರಿ ಬೇಜಾರಾತು ಆಣ್ ಬುಡ್ಲಿ ಆನ್ ಪಂಡೆತಿ ಪೊಣ್ಣು ನಂಗೆ ಗೊತ್ತಾಯ್ಯ ಗೊತ್ತಾ ಗೊತ್ತಾಯಿ ಗೊತ್ತಾಯಿ ಬಕ್ಕ ನನ ಮುಟ್ಟೊಚ್ಚಿ ನನ್ನ ಮುಟ್ಟೊಚ್ಚಿ ಅವೇ ಅವೇ ಬೇರೆ ದಲ ಉರ್ವಾಪು ಜಾತ ಇಜ್ಜಿ ಅಣ್ಣ ಉರ್ವಾಪುಣ ಇಜ್ಜಾತ ಉರ್ವಾಪು ಜಾತ ಸಂಪತ್ ಕುಮಾರ್ ಮೇಡಮ್ ಇರಗ್ ಬೇತೆ ಓಲು ಮಾತ ದಾತಿಗದಂದು ಇಂಕ್ ರಡ್ ಸರ್ತಿ ಬಂಗಾರ ತಿಕ್ಕದು ನೇಪಾಳೋಡು ಪೆಜ್ಜರೆ ಏರ್ನ ಬೂರ್ದಿನ ಪೆಜ್ಜರೆ ಅತ್ತೆ ನೆಟ್ಟೆ ಕುಸ್ತಿ ಕುಸ್ತಿಡು ಕುಸ್ತಿಡು ಪೋಯಿನ ಅವಲ್ಲ ಇದು ಕಾಂಪಿಟಿಷನ್ ಗೆ ಪೋತ ಪೋತೆ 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 ನೇಪಾಳೋಡ್ಲ ನೇಪಾಳೋಡ್ಲೆ ಪೋತೆ ಅಕ್ಲ ವೈಟ್ ಅತಿ ಅಕ್ಲ ಕಲರೇ ಬೇತೀನಿ ಕಣ್ಣು ಮಾತ್ರ ಇಲ್ಲ ಅಣ್ಣ ಬಾರಿ ಹುಷಾರ್ಲಿ ನೇಪಾಳ ಬಿಟ್ಟ ಹೋತಾ ನೇಪಾಳ ಬಿಟ್ಟ ರಾಪಾತ ನೀ ನಾನು ಅಪ್ಪಗೆ ಎಂಕ್ ರಡ್ಡ್ ಬಂಗಾರ ತಿಕ್ಕಿದ್ ఒక ಮಲೇಷ್ಯಾಡ್ ಬೊಳ್ಳಿ ತಿಕ್ಕಿನಿ ಬೊಳ್ಳಿ ಬೊಳ್ಳಿ ನಿಜವಾದ ಬಂಗಾರ ತಿಕ್ಕ್ಯಾರೆ ಅವು ಇಂಚಿನ ಅಂದಕೇಂಡ ಅವಳು ಒಂಚು ಚೂರು ನಮ್ಮ ಗ್ರಿಪ್ ತತ್ತಿನ ಲಾಸ್ಟ್ ಮೂಮೆಂಟ್ ಅಕಲಿ ಚಿಕ್ಲಿ ಪುರ ಮಲ್ಪೆರ ಚಿಕ್ಲಿ ಅತ್ತು ಚಿಕ್ಲಿ ಪಾಡ್ರೆ ಅಕ್ಲಿಗೆ ಮುಂದು ಜಾಂಡ್ ನಿಜವಾದ ಆಲ್ ಇಂಚಿನ ಅಂದಕೇಂಡ ತುಡೆಕ್ ಕಿನ್ ಕಿನ್ ನಮ್ಮ ಕೆಲವು ಅಂಗದ ಭಾಗ ಉಂಟು ಕೆಲವು ಅಲ್ಪ ಕಿನ್ಕಿ ಬಿಟ್ಟಿಗೆ ನಮ್ಗೆ ಚೂ ಸೈತುಂಡ್ರ ಮುಲ್ಪೊರಿ ಕಿನ್ಕಿಲಿಗೆ ಮುಲ್ ಕಿನ್ಕಿಲಿಗೆ ರಪ್ಪ ನಮ್ಮ ಬುಡುಡಿ ಕೈ ಬುಡುಡಿ ಎಂಚಿನ ಎಡ್ಡೆ ಪುಡಿ ಬೇರೆ ಎಂಚಿನ ಪಾತಿರಿ ನರಕ ಮಾತ ಅಂಚಾದ ಎಂಕ್ ಅವು ಬಂಗಾರ ಪೋದು ಬೊಳ್ಳಿ ತಿಕ್ಕಿ ಮಲ್ಲೆಜ್ಜಿ ನಮ್ಮ ತಿಕ್ಕಿನಟ ನಮ್ಮ ಸಂತೋಷ ಪಡೋದು ಈ ದಾಲ ತಿಕ್ಕನ್ನಕ್ಲಿ ಒಂಜಿ ಬೊಳ್ಳಿ ತಿಕ್ಕನ್ನಾಗ ಅವು ಮಲ್ಲ ವಿಷಯ ಐತಿ ಒಂದು ಹೋಮ ಸತ್ವಬಾರ ಬಂಜುವನ ನಿಂಗೆ ಗೊತ್ತಾಬ್ಜಿ ಈರ್ ಬಂದೋಡ ಹೋಮ ಸತ್ವಬಾರ ಇಜಿನ ಸೀದ ಇಲ್ಲಡೆ ಬೋದು ಕಾಮ ಕಸ್ತೂರಿ ನೀಡಬಾರ್ದು ಕಲಡಾದು ಪರ್ ಮನೀ ಪಂದೆ ಕುಲೊಂದ ಮಾರೆ ಒಪ್ಪಾಡು ಅವು ಆಯ್ತಾತಿಗೆ ಒಪ್ಪಾಡು ಶೇ ಇರ್ನ ಕಂಡನಿ ಮೇಡಮ್ ಆರು ಸ್ವಿಮ್ಮರ್ ಗೆ ತಮಲ್ಲ ಸ್ವಿಮ್ಮರ್ ಆರು ವೆಯ್ಟ್ ಲಿಫ್ಟರ್ಲ ಸ್ವಿಮ್ಮರ್ಲ ಓಹೋ ಆರು ಸ್ವಿಮ್ಮರ್ ಆದಪ್ಪು ಭಾರಿ ಮಲ್ಲ ಒಂಜಿ ದುರ್ಘಟನೆ ಆಂಡತಿ ಭಾರಿ ಬೇಜಾರು ಇಂದ ಪಂಡ ಪಬ್ಲಿಕ್ ಗೊತ್ತಾವಡಿ ಐಕಪಡ್ದೆ ಅನ್ ಪನ್ಪುನಿ ನಾತಂದು ಕೇಂಡ ಆರು ಸ್ವಿಮ್ಮರ್ ಆದಪ್ಪುನಗ ಓಡೋಡು boat boating boating ಪೋನಾಗ boat ಕಂಕನೆ Boat ಕಂಕನೆ ಅದು ಮೇರು ನೀರು ತೊಲೆ ಪೂರ್ದು ನೀರು ತೊಲೆ ಪೂರ್ದು ಇಡೀ ಸುದ್ದಿ ಆಂಡ್ ಆರು ಇಂಚು ಇಂಚು ಅದು ಪೋಂಡು ದಾದ ಮಲ್ಪುನಿ ಇಲ್ಲಲ್ಲ ಬೊಬ್ಬೆನೆ ಬೊಬ್ಬೆ ಪಂಡ ಅಂಚತ್ತು ಅರ್ನ ಫ್ಯಾಮಿಲಿ ದಾಕಲು ಬುಲಿಪೆರಂದೇ ಇತ್ತಿನ ಅಕ್ಲು ಇಜ್ಜಿನಲ್ಲ ಬೊಕ್ಕ ಎನ್ನ ಮಮ್ಮಿನ ಫ್ಯಾಮಿಲಿ ದಾಕಲು ಫುಲ್ ಬುಲಿಪ್ಪುನಿ ಬುಲ್ತು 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 ಅನಗ ಲಾಸ್ಟ್ಗೆ ತಾರೈದ ಗಡಿಟ್ಟು ಮತ್ತೆ ಇಂದು ದೀಪನ ಮತ್ತೆ ಉಂಡದೆ ಕ್ರಮ ಐನು ಮಾತ ದೀತೀರಿ ಮುಟ್ಟ ಪಂಡ ಮಾತಿರ್ಲ ಬತ್ತು ಬತ್ತು ಒಂಜಿ ಒಂಜಿ ಪನ್ಪುನ ಎಂಚಿನ ಪಂಡ ಮೀನ್ ತಿಂದದು ಪೋಡು ಮೀನ್ ತಿಂದು ಇಂಚಾತನು ಅಂಚಾತನು ಬೊಕ್ಕ ನಮ್ಗೆ ಪುಣ ತಿಕ್ಕಂಡಲ್ಲ ಹೆಚ್ಚ ಪೊಡ್ತು ದೀಯರ ಆಪುಜಿ ನಮ್ಮ ರಪ್ಪ ದೆಪ್ಪೋಡು ಐಕ್ ರೆಡಿ ಮಲ್ಪಲೆ ಪೂರ ಪಂಡ ಆಂಬ್ಯುಲೆನ್ಸ್ ಬತ್ತು ಉಂತುದುಂಡು ದಾನೆ ಪನ್ಪ ಫಸ್ಟ್ ಟೈಮ್ ಮತ್ತೆ ಓಪ್ ಆಂಬ್ಯುಲೆನ್ಸ್ ಬತ್ತು ಉಂತುದುಂಡು ಅಂಚ ಅಂತೂ ಇಂತು ಗಂಟೆ 12.5 ಗಂಟೆ ಮನದಾನಿ ಮಧ್ಯಾಹ್ನ ದುಂಬಾತನು ಆಂಡಲ ಪುಣ ತಿಕ್ಕದಿಜ್ಜಿ ಬೊಕ ಎಂಚಿನ ಮಲ್ಪು ಎಂಚಿನ ಮಾತಿರ್ಲ ಆಲೋಚನೆ ಮಲ್ತುಕೊಲ್ಲ ಕರೆಕ್ಟ್ ಒಂಜಿ ಗಂಟೆನಗ ಮೇರೆ ಜಾಲ್ಡ್ ಬತ್ತು ಉಂತು ಒಂದಿ ಕುಲೆತ್ತಿ ನಿಜ ಮೇರೆ ನಿಜವಾ ಬತ್ತು ಉಂತು ಸೈತಿಜೇರು ಆರು ಸ್ವಿಮ್ಮರ್ ಅತಿ ಸ್ವಿಮ್ಮರ್ ಆತ ಆರು ಉಲ್ಟಾ ಪಲ್ಟಾ ಹಾಕುದು ಸೀದಾ ಪೋತಿನಿಗೆ ಓಲ ಸಂತೆ ಕಟ್ಟ ಅಂಚಿ ಅಲ್ಪ ಪೋತು ಮಿತ್ತು ಬೈದಿನಿ ಮಿತ್ತು ಬತ್ತು ಪಕ್ಕ ಬಸ್ಸಿಟ್ಟು ಬೈದಿನಿ ಎಂಚಿನ ಸ್ವಿಮ್ಮರ್ ಯಾನಮ್ನ ಸ್ವಿಮ್ಮರ್ ಬೋಡ అందులో ತುಲಿ ಒಂಜಿ ಸ್ಪೋರ್ಟ್ಸ್ ಮ್ಯಾನ್ ಎಂಚಲ ಬದುಕುನೇ ಬದುಕುವೆ ಸ್ವಿಮ್ಮರ್ ಆಯ್ನೆಟ್ ಉಲ್ಟಾ ನೀನು ಸಂತೆ ಬೋದು ಸಂತೆ ಕಟ್ಟೆ ಇಡ್ಬೋದು ಮಿತ್ತು ಬತ್ತೇರು ಬೇತೆ ಏರ್ನ ಅಮ್ಮೆ ಆತನ ಸೈಪ್ನ ನಿಜವಾದ great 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 ಕಂತಂಡ ಅಂಚನೆ ಕನ್ನೋಡು ಎಂಕುಲ್ಲ ಅಂಚನೆ ಕನ ಇದೆ ನಾಲ್ ನಾಲ್ ಒರವಣೆ ಪತ್ತೊಂದು ಇದೆ ಕಬಡ್ಡಿ ಕಬಡ್ಡಿ ಒಂಜಿ ಕಡೆಟ್ ಎಂಕುಲು ಮೂಜಿ ಪ್ರೈಸ್ ಎಂಕುಲು ಹಾಕಿದ ಕಪ್ಪನೆ ತುಂಬೊಂದು ಬೈದ ಅವು ತಾಕತ್ ಟೀಮ್ the ಒಂಜಿ ಒಗ್ಗಟ್ಟು ಒಗ್ಗಟ್ಟು ಅರ್ಥ ಆಯ್ತು ಅಂದ ಅಂಚ ಕಂತನ ಅಂಚನೆ ಕನ್ನೋಡು ಒಟ್ರಾಸಿ ನಮ್ಮ ಪರಕೆ ಸಂದಾಯ ಪೋಯರ ಮೇಂಜಿ ಕುಲ್ದೆ ಪರಕೆ ಸಂದಾಯ ಪಾತಾರ ಪೂಜಾ ಡೈಲಾಗ್ ಗೊತ್ತು ಜರಿ ಗಾಲಿಬಾಟ ನಿನ್ನ ಗಾಲಿಬಾಟ ರಾದು ಪೋತುಂಡು ರಾದು ಪೋತುಂಡು ಎಂಜಿನ ಪಾತೇರು ಇಂಜಿನಿ ಪಾತೇರು ಟಿ ವಿಡ್ ಪೋಪುಂಡವು ಆಡ ಪಾತೇರು ಇಚ್ಚು ಪಕ್ಕಡ ಎರಡು ಪಂಡಿ ಈ ದಾಯ ಪಾತೇರು ಉಪಾಡು ಎಂಚಿನ ಲಾವಟ್ ಮ್ಯಾಟ್ ಡಿಕೆ ಮೇಲ ಸ್ಟ್ರಕ್ಚರ್ ಉಂಡತ್ತ ಸ್ಟ್ರಕ್ಚರ್ ಸೇಮ್ ಆಂಜೋಕು ಲೆಕ್ಕನೆ ನೀರ್ ಎನ್ನ ಸ್ಟ್ರಕ್ಚರ್ ದಾಯ ತೂಪರಿ ಏನ ಮೋನಿ ತೂತ್ ಪಾತೇರ್ಲಿ ಆ ಕೈತೋಜಿ ಗರ್ಸ್ ಪೂರ ದಿಟ್ಟು ಹೆಂಗ್ ಹೆಚ್ಚಿನ ಅಂಶ ಬೇ ಲಾಸ್ಟ್ ಮಿನಿಟ್ ಪೊಣ್ಣಾಯಿನ ಅಂದ ಡೌಟ್ ಹೆಂಗ್ ಇಜಿನ ಆನೆ ಬೈ ಅನ್ನಂದು ಬಾರಿ ದೇಕಿಯ ಇರ್ನ ಜೋಕ್ಲೆ ಎಂಚ ಏರ್ಲೆಕ್ಕಿರ ಇತ ಕಂಡನಿ ಅಂದು ಆರು ಒಲುಪುನು ಆರು ರನ್ನರ್ ಅತಿ ಅರೆ ರನ್ನರ್ ಆಯ್ನೆಟ್ ಎನ್ನ ಇತ್ತು ಮಗೆ ಉಲ್ಲೆತ್ತ ಆಯ್ಲೆ ರನ್ನರೇ ಎಂಕ್ ರನ್ನರ್ పండి పెట్టి పోడి కాపును డైక్ దిగండి మీరు రన్నర్ అతే మీరు దాత మల్తిని ಗೊತ್ತುಂಡ మీరు బల్గేరియాతో ಒಂಜಿ ಪೊಣ್ಣನ್ ಪತ್ತೊಂದು ಬಲ್ತಿನತ ಸಿಂಗಾಪುರ್ ಗೊಂಜಿ ಒಯ್ಕ ರನ್ನಿಂಗ್ ರೇಸ್ ಗೆ ಪೋದಿತ್ತೆರಿಗೆ ಒಟ್ಟುಗು ಪೋಯಿನಿ ಆ ಪೊಣ್ಣನ್ ಪತ್ತೊಂದು ಬಲ್ತಿನಿ ಬಲ್ಗೇರಿಯಾದ ಬಲ್ಗೇರಿಯಾದ ಪೊಣ್ಣನ್ ಇದು ನಮ್ಮೊಟ್ಟಿಗೆ ಇಜ್ಜಲ್ಲ ತೀರ್ನ ಕಂಡನಿ ಬಲ್ಗೇರಿಯಾದ ಪೊಣ್ಣನ್ ಪತ್ತೊಂದು ಬಲ್ತಿನಿ ಈರು ಯಾನ್ ಟೈಮ್ ವೇಸ್ಟ್ ಮಲ್ತಿದ್ದೆ ಯಾನ್ ಒಂಜಿ ವೆಯ್ಟ್ ಲಿಫ್ಟ್ ಮತ್ತೊಂದು ಬರ್ತೀನಿ ಬೊಕ್ಕ ಯಾಪಲ ಅನ್ಪಟ್ನಕ್ಲವು ಆ ಕಂಡನಿ ಪೋಯ ಪಂಡು ಪೇಟಿ ಗುವೆಲ್ ಲಾಗಿನಿ ಬುಡ್ಚಂದ್ರ ಮಲ್ ಏನ್ ಕವತಾಲ ಇಜ್ಜಿ ಆರ್ ಬೋಣ ಮಲ್ಲೆ ಇಜ್ಜಿ ಕುಡೊಂಜೇನು ಅಲ್ಲ ಜೋಕ್ಲಿ ಕೊಂಚ ಅಮ್ಮೆ ಬುಡ್ಚ ಸಾಧನೆ ಸಾಧನೆ ಬುಡಿ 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 ಕಂಡೆ ಪೋದುವಲ್ಲ ಪೋದುವಲ್ಲ ಅಯ್ಯೋ ಪ್ರೆಸ್ ಕ್ಲಬ್ ಬರ್ತದೆ ಇಂಚಪುರ ಮನ್ಪೆರೆ ಬಲ್ಲಿ ನರಕ್ಕ ಈತ್ ಮತ ಟಾಯ್ಲೆಟ್ ಮತ ಒಪ್ಪುನಾಗ ತಾನೆ ಅವಲ ಬುಡಿಯರ ಇರಲ್ಲ ಇದ್ದಿಜ್ಜ ಅವಲ್ಲ ಸಂಜೀವಣ್ಣ ಇರ್ನಾಡೆ ಬರನೆ ಮಸ್ತ ಮೇಡಂದು ಈ ಕ್ರಿಕೆಟ್ ಪನ್ಪಿನ ಕ್ರೀಡೆ ಒಂಜಿ ಒಂಜಿ ವಿಚಿತ್ರವಾಯಿನ ಕ್ರೀಡೆ ಮಸ್ತ್ ಕಾಂಪಿಟೇಷನ್ ಬರ್ಪುಂಡು ಐಟ್ ಐಟ್ ಏತ್ ಪ್ರತಿಭಾವಂತೆರು ಪಿರ ಪೋಪೆರು ಪ್ರತಿಭೆ ಇಜ್ಜನ್ನ ಕ್ಲೋರವರ ಮಿತ್ತು ಪೋಪೆರು ಇನ್ಫ್ಲುಯೆನ್ಸ್ ಆ ಮಿನಿಸ್ಟರ್ನ ಈ ಮಿನಿಸ್ಟರ್ನ ಇನ್ಫ್ಲುಯೆನ್ಸ್ ಮಲ್ಪನು ಎಡ್ಡೆ ಗೊಬ್ಬನ ఆయన ಪಿರದೀದು ఆయన ಅಮ್ಮ ಜೋಕ್ಲೇನು ಮಿತ್ತುಕೊರು ಇಂದು ನಡಪ್ಪುನು ಮೇಡಮ್ ಕರೆಕ್ಟ್ ನಿಕಲ್ನ ಕುಸ್ತಿಡ್ಲು ಉಂಟು ಕುಸ್ತಿಡ್ಲು ಉಂಟು ಉಂಟು ಕಬಡ್ಡಿ ಇಜ್ಜ ಒಂದು ತಾರತಮ್ಯ ಮಾತ ಕಬಡ್ಡಿ ಉಂಡು ಬೊಕ್ಕ ವನ್ಪೆ ಬೊಕ್ಕ ವನ್ಪೆ ಇತ್ತೆ ಇರೆಗ್ ಬೇಜಾರಾತಿನದಲ್ಲ ಓಲ ಪ್ಲೇಸ್ ಉಂಡ ದಿಕ್ಕಿ ಎಂಕ ಕೆಲವು ಆತನಮ್ಮ ಅಂಚಿನ ಅನ್ಯಾಯ ಕ್ರಿಕೆಟ್ ಕೆಲವು ಆತನು ಎನ್ನ ಪ್ರತಿಭೆಗೆ ಸರಿಯಾದ ಅವಕಾಶ ಹೆಂಗೆ ತಿಕ್ಕದು ಎಂಕ ಬಾರಿ ಬೇಜಾರು ನಿಂಕವು ಬಾರಿ ಹೊರ ಮೂಲು ತೀರ್ಥಹಳ್ಳಿಡು ಬಾರಿ ಮಲ್ಲ ಕ್ರಿಕೆಟ್ ಆಯಿ ಕ್ರಿಕೆಟ್ ಅದು 9 ಗಂಟೆ ಮುಟ್ಟ ಎನ್ನ ಪುದಾರಿತ್ತನಿಯಾ ಲೀಸ್ಟ್ ಎನ್ನ ಪುದಾರಿತ್ತಾನೆ ಯಾನು ಉಲ್ಲೆ 19 ಮೇನ ಅದು ಯಾನು ಉಲ್ಲೆ 2 down 1 down 2 down 1 down 2 down ಒಟ್ಟಾರೆ ಪುದಾರಿತ್ತಾನೆ ಎನ್ನ ಮಕ್ಕಳು ಗೊಬ್ಬರ ಹುರ್ತುಜೇರು ಯಾನು ಎಂಟು ಅವಕಾಶ ಇತ್ತಾನೆ ಇಂಕ ಗೊಬ್ಬನ ಹುರುಪು ಇತ್ತು ಹುಮ್ಮಸ್ ಇತ್ತು ಆಸೆ ಹತ್ರ ಆಕಾಂಕ್ಷೆ ಇತ್ತು ನಾನು ಪೂರ ಮಕ್ಕಳು ಬಂಧನ ಮಲ್ತಾ ಇರುತ್ತೆ ಹಿಂಗೆ ಬಾರಿ ಬೇಜಾರತ್ತಂದೆ ಬಂದಾಗ ಸಾಧಾರಣ ಅಂತ ಕೊಡ್ತಾನಾಗ ಏನೊಂದು ಸಾಂಡು ಏನೊಂದು ಸಾನಾಗ ಬಾ ತೂಪೆ Apple ದಲಕನೆ apple ದಲಕನೆ 12th man 12th ನೀರ್ ಬೇಜಾರಾಣೆಂಕ್ ನೀರ್ ಕೊನೆರ್ಲ ಬೈರಸ್ ಕೊನೆ ಬೈರಸ್ ಕೊನೆರ್ಲ ಅಂದಾಯಿನ ಬಾತೆರಂದು ಬೇಜಾರಾಣೆಂಕ್ ಯಾನ್ ಕೋಚಿನ ಸೀದಪ ಡೈರೆಕ್ಟ್ ಒಂದು ಕೋಚಿನ ಒಂಡೆ ದಾನೆ ದಾನೆ ಇಂಚೆ ಇಂಚೆ ದಾಯ ಮಲ್ಪೋರು ಯಾನ್ ಯಾನ್ ಕ್ರಿಕೆಟ್ ಪ್ಲೇಯರ್ ಅತ್ತ ಎಂಕ ಎಂಕಂಚಿನ ಅವಕಾಶ ಅಜ್ಜ ಎಂಕಂಚಿನ ಅವಕಾಶ ಜಾಗರು ಬಿದ್ದಾರು ನಿನಗೆ ತಪ್ಪು ಇಂಚೆ ಮಲ್ಪರು ಮಲ್ಪಿಲಿ ಎಟ್ಟೆ ಗೊಬ್ಬುಡಗಲೆ ನಿಮಗೆ ಅವಕಾಶ ಬಂತು ಬಿರಿಯಲ್ ದೋಜತ್ ಮಾತೇರು ನೀರಿಗೆ ಮಗ್ಗ ಇಂಚೆ ಇಂಚೆ ಬಿರಿಯಲ್ ದೋಜತ್ ಯಾರಿಗೆ ಅಂಚತ್ತವು ವಿಷಯ ಏ ಕೊಲ್ವೆ ಬಿರಿಯಲ್ ದೋಜತ್ ಎಂಜಿನ ಪಾತೇರು ನಿತ್ತಲ ಅನ್ನ ಕಬಡ್ಡಿ ಪ್ಲೇಯರ್ ನಿತ್ತ ಪರಬನ್ ಮಡಿಪು ಅಂತ ಯಾನ್ ಕೋಚ್ ಮಾತೇರು ಯಾನ್ ಕೋಚ್ ಮಾತೇರು ನಲ್ಲ ಮಾತೇರು ನಲ್ಲ ಮಾತೇರು ಉಂತ ಉಂತಾತಿರು ಈ ಕೊಲ್ವೆ ಅತ್ತ ಬಿರಿಯಲ್ ದೋಜತ್ ಎಂಜಿನ ಸಾವನು ಮಾತೇರು ಅನ್ನ ಯಾನ್ ಕೋಚ್ ಮಾತೇರು ಇರ್ನ ವಿಷಯನೇ ಅತ್ತಿ ಒಮ್ಮೆ ಸುಬಣ್ಣ ಎಕ್ಕಡ ಯಾನ್ ಅಂದಾಜಾಯ್ಜೋ ಬಿರಿಯಲ್ ತೋಜ ಒಂದುಲ್ಲಿ ಬಿರಿಯಲ್ ತೋಜಾಯಿನತ್ತವು ಅರೆಗಾಯಿನ ಬೇರೆ ನಾರ ಪನ್ಪುಣಿ ಯಾನ್ ಬೇರೆ ಪನ್ಪುಣಿ ಇರ್ನತ್ತು ಇರ್ನ ವಿಷಯನೇ ಅತ್ತು ಹೆಂಗ್ ಬಿರಿಯಲ್ ತೋಜ ಅಲ್ಲ ಅಲ್ಲ ನಿಮ್ಮ ವಿಷಯವೇ ಅಲ್ಲ ಅದು ಅದು ಬೇರೆ ಸಂಜಣ್ಣ ಅವು ಈ ಇಂಚ ಮಾಡ್ಕೊಂಡು ನಾವು ಅರೆಗೆ ಬಂದಾಗ ಹೆಂಗ್ ಬಿರಿಯಲ್ ತೋಜ ಅವು ಅವು ವಿಷಯ ಅಂಚ ಬಿಡಿ ಅತಿ ಎಂಕ್ಲಿನ ದಾಯಿಗೆ ಇನ್ನಿತ್ ಲೆಪಡಾದಾರಿ ಮುಕ್ಕಲು ಉಪ್ಪುನ ಈ ಪ್ರಾಯದಾಗ್ಲಿ ಮುಕ್ಲಿನ ಕುಲದ ಪಾತೇರು ಎಂಕ್ಲಿನ ಯಾಪಾಲ ನಿಕ್ಲೆ ಪುರ್ಸೊತ್ತದ ಲೈತೊಲತ್ತ ಆತ ಅಂಚತ್ತಂದು ಇಂಚ ಆಪುಣಂದು ಎಂಕ್ಲೆ ಗೊತ್ತಿಜ್ಜತ್ತ ಅನ್ನ ಆಪುಣಂದು ಗೊತ್ತಿಜ್ಜಿಂದ ಬನ್ಪಡಿ ನೆತ್ತ ಸಟ್ಟಿಂಗ್ ಪೂರ ಇರ್ನ ನೆತ್ತ ಹೆಂಗ್ ಗೊತ್ತಜ್ಜ ಪೂರ ಸಟ್ ಮಲ್ತಿ ಇಪ್ಪು ನೀರೇ ಈತೆ ಬಾತಿರೋಡು ಈತೆ ಬಾತಿರೋಡು ಎಂಕ್ಲೆ ಗೊತ್ತುಜ್ಜ ಪಕ್ಕಡೆ ದಿನ ಎಟ್ಟೆ ಪೂಜಿ ಗೊತ್ತ ಏನಂದ ಪರಿ ಮಾತಾಡದ ಕಚ್ ಮಲ್ಪ ಎಂಕಲಲ್ಲಿ ಬರ ನಿಗಾಟ ಅಂತ ಮಂಡಿದಂಜಿನ ಅಂಚೆ ಏನೊಂಜಿ ಲೆತ್ತದ ಎನ್ನಂದಾಲ ಪ್ರಶ್ನೆಗೆ ಏನು ಜೇರು ಕಾಣೆ ಬೈದೆ ಹೆಂಗಿದೆ ಬಡ ಒಂದು ಮುಂದೆ ಗಡಿಬಿಡಿ ಉಂಟು ಬಂಜಿ ಬೇನೆ ಎಂಕಲವರ ಆತನು ಆಗಾಪನ ಮಲ ಸಂಗತಿ ಆತು ಈಗ ನಮ್ಮನೆ ಬಂದೋಬಸ್ತು ಒಂದು ಬರು ಗೊತ್ತಾಯ್ತ ನೆನಪು ಯಾಪಲ್ ಹಿಂಗುದಿಲ್ಲ ಬಂಜಿ ಬೇನೆ ಅವರ ಬಂಜಿ ಸರಿ ಜನಲಕ್ಕೆ ಎಂಕಲ ಆತು ಇರಗನ್ನತ್ತ ಮಾತಾಡಗಲ ಆಪು ಶಿವಮೊಗ್ಗ ಭಾರಿ ಮಲ್ಲ ಒಂಜಿ state level kabaddi match ಭಾರಿ ದ್ವಂದ್ವದ ಮ್ಯಾಚ್ ಅಂಚ ಮತ್ತೆ ಎಲ್ಲ ಮಾತ ರೈಡ್ಗೆ ಮಾತ ಪೋಯ ನಾಲ್ಕು ಜನ ಆಮಿಟ್ ಒರಿದನ್ನು ಎನ್ಕುಲು ಮೂಜಿ ಜನ ಉಲ್ಲ ಮೂಜಿ ನಾಲ್ಕು ಜನ ಮಾಡ್ತಂದಾನೆ ಎಂಕುಲು ಮ್ಯಾಚ್ ವಿನ್ ಆಪುಂಡು ಯಾನ್ ರೈಡ್ಗಿಂದು ಪೋಪೆ ಬಂಜಿ ಅಡಿಮೇಲ ಒಂದು ಬಂಜಿ ಸರಿ ಸರಿ ಇತ್ತೆ ಬೋಪುಣ ಬೊಕ್ಕ ಬೋಪುಣ ಬೊಕ್ಕ ಬೋಪುಣ ಇತ್ತೆ ಬೋಪುಣ ಮಾಡ್ಪುಣ ಆ ಸ್ಥಿತಿ ಇಟ್ಟು ಆ ಗಡಿ ಪ್ರದೇಶ ಬಾತು ಉಂಟುದು ಅರ್ಥ ಆಯ್ತಾ ಮೂರು ಜನ ಅಲ್ಲ ಆಡ ಒರಿಯಾಡ ಬಂಡೆ ಈ ಬೊಕ್ಕ ಬೋಪ ಎಂದು ಅಂಡೆ ಮೆಲ್ಲ ದಾದಾ ಅನ್ಪುನಿ ಮದ್ದು ಗಣ ಯಾರು ಹಾಪುಂಡ ಅಲ್ಪ ಮುಲ್ಪ ಒಬ್ಬರು ಮೆಡಿಕಲ್ ಉಂಡ ಕಾಯ್ತಲ್ಲ ಪೂಜಿ ಮ್ಯಾಚ್ ಉಂಟುದು ಬೋವು ಕಪ್ಪು ಹಾಕ್ಲೆ ಕಾವು ಕಪ್ಪು ಹಾಕ್ಲೆ ಅರ್ಥ ಆಯ್ತಾ ಕಾಲು ಇತ್ತ ಕಪ್ಪು ಉಂಟುದಿನಿ ಇರ್ನ ನೆತ್ತ ಮಿತ್ತ ಯಾನು ಮೀನಿ ಅವನು ಐನು ಆ ನಾಲ್ಕು ಜನ ಎಲ್ಲ ಮಡ್ತಿದ್ದಿನ ಮೂಲು ಕಪ್ಪು ದಿಕ್ಕು ಕಪ್ಪು ದಿಕ್ಕು ಎಂಕ ಮೂಲು ಬರೋದು ಅಂತೆ ಅಪ್ಪೆ ಅಂತೀರ ನೆಂಪ ಜೋರದಾಲ ಬತ್ತ ನಮಗ ಒಂಜಿ ಕಲ್ಲನ್ನು ನೆನೆದಿದ್ದು ಮೂಸುದು ಕಿಸೆಡ್ದಿಲ್ಲ ಅಂತ ಮೂಲಿಗೆ ತುಲೆ ದುಮ್ಮುದಕಲ್ಲ ಮೂಲಿಗೆ ಮೂಲಿಗೆ ಅಂಚೆ ನಾಡು ನಾಡು ಒಂಜಿ ಕಲ್ಲ ದಿಕ್ಕನು ಮೂಸಿಗೆ ರಪ್ಪ ಚಡ್ಡಿದ ಉಲಾದ ಉಲಾದ ಚಡ್ಡಿ ಮಾಡ್ತೀಯ ಸಮಾಧಾನ ಕಲ್ಲಿಗೆ ಒಂಜಿ ಪವರ್ ಉಂಟು ಮೇಡಮ್ ಬೇರೆ ರೈಡ್ ಹೋತೆ ಬೇರೆ ಹುಡುಗಿ ರಡ್ಡು ಜನ ಹೊರ್ತಿ ತೆಲ್ಪ ಭಾರಿ ಬಲ ಬಲ ತಕುಲ್ಲ ಕುಲ್ಲ ಶಿವಮೊಗ್ಗದ ಕುಲ್ಲ ಜೀವಪುರ ಲಟ್ಟ ಮಲೆನಾಡು ದಾಖಲೆ ಅಂಚೆ ಯಾನ್ ರೈಡ್ ಪೋಯೆ ಓವು ಒಂದು ಉಂತುದುನು ಸಮಾಧಾನ ಉಂಡು ಉಂಡು ಪೋನಗ ಪತೊಂಡಿರು ಪತೊಂಡಿರು ಪೋನಗ ಚುಚಿ ವಾತದ ಮುಟ್ಟಿಲಕ ಓಡು ಬತ್ತಿಲಕ ಪತೊಂಡಿರು ಎಂಕು ತುಲ್ಲರು ಒಂದುಲ್ಲ ಕಬಡ್ಡಿ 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 ಪನ್ಪೆ ಕಬಡ್ಡಿ ಪಣದು ಶ್ವಾಸ ಪೋನಗ ಮುಗುಲ್ ರಾಜ್ಯ ಬಿಡ್ತೆ ನಮ್ಮಲ ಮುಲ್ ಶೀ ಪನ್ಪುಣಂಜಿ ಕೇಂದ್ರ ಕೇಂದ್ರ ಬುಡಿ ಸೀದಾ ಬತ್ತೆ ಕಪ್ಪು ನಂಕಿ ಕಪ್ಪು ನಂಕಿ ಒಂದು ಹೋದು ಅಕ್ಲು ಶೀ ಬಂದು ಬಿಡ್ತೀನಿ ಐಕ್ ಆ ಸಂದರ್ಭಗಳು ಅಲ್ಪ ಆಪುಣ ಪನ್ಪುಣಿಗೆ ಒಂದು ದೃಷ್ಟಾಂತ ಒಂದು ಆ ಮೂಲಿಗೆ ಅಡೆಮುಟ್ಟ ಉಂತಾದಂಡು ಅಲ್ಪ ಉಂತಾರ ದಯಬಂಡ ಅವಳು ಉಂತಾಯ್ಜಿ ಕಪ್ಪು ಬೋಪು ಕಪ್ಪು ನಮ್ ಅಂಚೆ ದುರ್ಘಟನೆ ಮಾತ್ರ ಆಪುಣ ಆಪುಣೆ ಐಕ್ಯಕ್ಕೆ ನಮ್ಮನೆ ಬಂದ ವಸ್ತು ಅಂತೂ ಬರೋಡು ಅರ್ಥ ಅಲ್ಲ ಯಾಪಲವನ್ನಾಗ ಹಿಂಗ ಬತ್ತ ನೋಡಂತೆ ತರದಿಯರತ್ತು ಕನ್ನಡದ ಪರಿಯರ ಅವ ಆಂಡಲ್ಲ ಪುರ ಯಾರನ್ನ ಪೊಂಜೋನ ಪಾತಿರಂದು ಉಲ್ಲೇರು ಉಲ್ಲೇರು ನೀರು ಮಿಡ್ಲು ಬಾಯಿ ಪಾಡುವರ ಆಯ್ತು ಅದೇ ಸರಿ ಮೇಡಮ್ ಇತ್ತ ಯಾಪಲ್ನಾಗ ಆಂಜೋಲ್ನ ಸಾಧನೆದ ಬಗ್ಗೆ ಯಾಪಲವಾತಿರು ಪೊಂಜೋ ಒಂಜಿ ಸಾಧನೆ ಮಲ್ಪುಣಿವಲ್ನಾಗ ಐಕ ನಮ್ಮ ಪ್ರಾಧಾನ್ಯತೆ ಗೊರುಡಾಗು ಅಂದಪ್ಪ ಎಂಕ್ಲು ಐಕೆ ಎಂಕ್ಲು ಭಾರಿ ಕೆಲವು ನಾಡದ ಕೆಲವು ಪೊಂಜೋಲು ಓಲ್ ಕುಜಾಲ್ ದೆಪ್ಪೋನು ಅಲ್ಪ ಕುಜಾಲ್ ದೆಪ್ಪೋನು ಅಲ್ಪ ಕುಜಾಲ್ ಎಂಕ್ಲು ಇಲ್ಲಲೇ ಜನ ಲೆಪ್ಪಡವನು ಇಲ್ಲ ಜನ ಲೆಪ್ಪಡ ಅದು ಕಟ್ ಮಲ್ಪುಂಡು ಇಲ್ಲಡೆ ಬರ್ಪೇರ ಹಾಕಲು ಸೋಕುನ್ ಮಾತ್ರ ಹೊಸತ್ತ ಎಂಗೆ ಸಾರಿ ಹೊಸತ್ತ ಇತ್ತಿನ ಹ್ಯಾರೆ ಅರೆ ಉದ್ದಪ್ಪುಂಡು ಐನಾಕಲು ಕಟ್ ಮಾಡ್ತದೆ ಅಡಿಗೆ ಒರ್ತಿಯ ಬೈದಿನ ಏರೆ ಬನ್ನಾಗ ಡ್ರೈವರ್ ಉಲ್ಲೇರು ದಾಯಿ ಸರಿ ಇತ್ತೆ ಅಕೇರಿದ ಕೆಲವು ಪ್ರಶ್ನೆ ಕೇಳ್ಮೇನೆ ಕೇಳಿ ಎಂಚಿನ ಕೇಂಡಲ ಎಂಕಲ್ನ ಉಂಡು ಅಣ್ಣ ಮಿಡ್ಲು ಪಾಯ್ಪಾಟ ಜೋಕುಲ್ಲ sports height net ಪೂರ ಸ್ಪೋರ್ಟ್ಸ್ ಮ್ಯಾನ್ ನಕಲ ಜೋಕುಲು ಸ್ಪೋರ್ಟ್ಸ್ ಮ್ಯಾನ್ ಆಪಿನಿ ಸಿನಿಮಾ ಆ್ಯಕ್ಟರ್ ನಕಲ್ನ ಜೋಕುಲು ಸಿನಿಮಾ ಆ್ಯಕ್ಟರ್ ಆಪಿನಿ ಅದೊಂಜಿ ಕಾಮನ್ ಅವು ಇತ್ತೆ ಶಾರುಖ್ ಖಾನ್ ನಮಗೆ ಮಗಲು ಸಿನಿಮಾ ಮಾಡ್ತಾರೆ ಅವು ಐದು ಬೊಕ್ಕ ಅತ್ತೆ ಅತ್ತೆ ಸಿನಿಮಾ ದಾಖಲ್ನ ಜೋಕುಲು ಸಿನಿಮಾ ಅಂದ್ ಅಂದ್ ಕರ್ಬದ ಬೆಲೆ ದಾಖಲ್ನ ಜೋಕುಲು ವೃತ್ತಿ ವೃತ್ತಿ ಮಲ್ತೊಂದು ಆಣಿದಾಕ್ಲು ಆಣಿದ ವೃತ್ತಿ ಅಂದ್ ಮೇಡಮ್ ರಡ್ಡು ಜೋಕುಲು ದಾದ ಅಂತೊಂದಲ್ಲ running running race ಬಾರಿ ಹುಷಾರು ಮುರಣಿ ಯಾನ್ ಬನ್ನಾಗಿತ್ತೆ ಅಂದ ಉದ್ದದೆ ಆಯ್ ಬಲ್ತೆ ಬಲ್ತೆ ಆ ಏರ್ ತುಂಡಲ್ ಬಲಿಪುಣೆ ರನ್ನಿಂಗ್ ಆಯ್ ಬಾರಿ ಹುಷಾರು ಬಲಿಪುನೆಟಿ ఒక ಸೆಕೆಂಡ್ ಪೊಕರಿ ಇರ್ಲಿ ಆಯ್ ಆಯ್ ಖಾಲಿ ತೆಲಿಪುಣಿ ಏರು ಬಲಿಪಡ ಆಯ್ ಕುಲೋನ್ ತೆಲಿಪುಣಿ ಕೊಂಚ ಮೊಬೈಲ್ ಲಾಂಡ್ ಆಯ್ ಆಯ್ಲಾಂಡ್ ಕುಲೋನ್ ತೆಲಿಪುಣಿ ಹಾಸ್ಯ ಪ್ರವೃತ್ತಿ ಪೋಡಿಕೆ ಈ ಪೊರ್ತುಗೆನ್ನ ಬೊಡೆದಿತ್ತು ತುಂಡ ಒಂಜಾಲಿಗೆ ಮನಸ್ಸಿಗೆ ಸಮಾಧಾನ ಅಣ್ಣಗೆ ಬೊಡೆದಿ ಬಂಡ ಬಾರಿ ಮೋಕೆ ನಾನು ಬೊಡೆದಿತ್ತು ಅಲ್ಡ ಅಲ್ಲಿಗೆ ಒಂಜಿ ತೃಪ್ತಿ ಆತು ಟಿವಿ ಬರ್ಪುಣತ್ತ ಕಂಡನ ಟೀ ಕೊಲ್ಲೊಂಜಿ ಭಾಗ್ಯ ಯೋಗ ಅಂದ್ ಎನ್ನುವಲ್ಲ ಇರಗಿತ್ತ ತರ್ಪೋಡ ಅಣ್ಣ ತರ್ಪದ ಕೊರ್ಕ ಬೊಡೆದಿನ ತರ್ಪೋಡ ತರ್ಪೋಡ ತರ್ಪಾರ ಒಂಜಿ ಯಾಮನ್ಪೆ ಒಂಜಿ ಕಾರ್ ಬನ್ಪೆ ಕಾರ್ಡ್ ಬರಡು ಕಾರ್ಡ ಒಂದು ಬೊಕ ಟೆಂಪೋ ಇತ್ತನಲ್ಲ ಪಲ್ಲೆ ಹೌದು ಜೀವ ಮಲ್ಲೋಡು ಪೊಂಜೋನು ಬುಕ್ ಮಲ್ಪುನೆರ್ದು ದುಂಬು ಟೆಂಪ ಬುಕ್ ಮಲ್ಪು ಪೋಪುಣತ್ತ ಪೋಪುಣು ಪೋಪು ಕುಲೊಂದು ತೂವಲ್ ಇನ್ನು ವಿಷಯ ಎಲ್ಲ ಪಂಡೆದೆ ಸಮಾಧಾನ ನೋಡು ಲಲಿತಕ್ಕ ಲಲಿತಕ್ಕ ಲಲಿತ ಲಲಿತ ಪಂಡರೆ ಕಡವರ ನಂದು ಲಲಿತಕ್ಕ ಕಣ್ಣನಿ ಕಣ್ಣನೇ ಇರ್ನ ಬಗ್ಗೆ ಪಂಡೇರು ಸ್ಫೂರ್ತಿ ಹೀರೆಗೆ ಕಬಡ್ಡಿ ಚಡ್ಡಿವಾಡದ ನೀರಿಗೆ ಎತ್ತ ಐನು ಬೇಕಾಡ್ ಬಂತಿರಾರು ಅವೇ ಖುಷಿಯಾಂಡ ಕಣ್ಣನಿ ಅವಳು ಮುಲ್ಕುಲ್ ದಿನ ಏರ್ಲ ಲೇಜರಿ ಯಾನ್ಲ ಇದ್ದೀನಿ ಅವು ನೆನಪುದಿಲ್ಲ ಅವೇ ದಾಲೇಜ್ ಮೇರೆ ಬೊಕ್ಕ ಯಾನು ಇಂಚಿನ ಬಲೇರ ಬೋಪನ್ ಬಂಡ ಮೇರೆ ಸಂಜಣ್ಣ ಪಣಮ್ಮ ಇರ್ನ ಮಗೆ ಇರ್ನಾತೆ ಮಲ್ಲೊಲ್ಲೆ ಮುರಣಿ ಇಲ್ಲಡೆ ಬತ್ತಿನ ತುಯಾತಿ ಇಲ್ಲಡೆ ಬತ್ತಿತ್ತ ದೈವದ ಪುರ ನಿಕ್ಲನೆ ಅಲ್ತ ಪುರ ಐಕ್ ಪುರ ದೀಪ ದೀಪಿನ ಪೂರ ವ್ಯವಸ್ಥೆ ಉಂಟು ಈರ ಈರ I ಮಗೆ ಕ್ರಿಕೆಟ್ ಮಗನ್ ಪಾಡ್ದಾರ ಏರೇನು ಮಗನ್ ಪಾಡ್ನು ಆಗ ಬಾರಿ ಮಾರ್ಲು ಬ್ಯಾಟ್ ಬತ್ತದ ಬಲಿಪುನ ಬಾರಿ ಮಾರ್ಲ ಆಗ ಯಾ ಮನೆ ಬ್ಯಾಟ್ ಬತ್ತದ ಬಲ್ತರ ಮಗ ಕಾರದ ಗಂಡು ಬಲಿಪ ಬೊಚ್ಚಿ ಎಂಕಾಯಿನ ಅಪಮಾನ ಯಾವ್ಯಾ ಹಾ ಬೊಚ್ಚಿ ಉಂಡೆ ಮನಿಪ್ಪದ ಉಂಡೆ ತೂಪು ಉಂಡೆ ಟಿವಿ ಇಡ್ದುಲ್ಲ ಕ್ರಿಕೆಟ್ ಇನ್ನೊಂದು ಕಾರ್ಡ್ ಬತ್ ನೆಲಕ್ಕೆ ಹಾಕ್ಯಾರ ಕೆಪ್ತಂಡೆ ದೀಪ ಮೈ ಮುಟ್ಟಿ ಹೇಳ ಜಾಗ್ರತೆ ತಪ್ಪತ್ತ ಕ್ರಿಕೆಟ್ ಬಗ್ಗೆ ಮಾಹಿತಿ ಕಬಡ್ಡಿ ಎಂಚೆಂಚಿನ ಮಾತ ಮಾಡ್ತಿದ್ದೀನಿ ನಾನು ಒಂಜಿ ಪರಬಾನ್ ಮಾಡಿ ಬೇರೆ ಅದು ಒಂಜಿ ಟಿವಿ ಬರ್ಪುನ ಕಾರ್ಯಕ್ರಮ ಅಪ್ಪಗ ಯಾನೊಂಜಿ ಎಲ್ಲೇ ಬಂತಿಲ್ಲ ಕತ್ತ ನಾಲ್ ಮುಕ್ಕಲ್ ಕ್ರಿಕೆಟ್ ಇಟ್ಟು ಕಾಸು ಹಾಕುನು ಅನ್ನೋದು ಕಬಡ್ಡಿ ಇಡು ಅಂತ ಪೇಮೆಂಟ್ ಕಮ್ಮಿಂದು ನಿನ್ನ ಬಿಡ್ಸೋದು ಕಬಡ್ಡಿ ಬಲ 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 ಬುಡು ಕಾರು ಕಬಡ್ಡಿ ಅಂತ ಅಸ್ಕದ ಹೋತುನು. ಅಣ್ಣ ಜೀವ ಎನ್ನ ಇತ್ತಲ್ಲ. ಅವು ತೂಕ. ಬಕ. ಅವು ತೂಕ. ಪೆದ್ದ ಮಾತಾರ ಬಚ್ಚಿನ. ನಿಕುಲ್ದಾಲ ಉಂತಾವ್ ಜಾರ್ ನಿಕುಲಾತಿಗೆ ಬಗುಲೊಂದು ಹೋಪುನೇನು ತೂಪುನೇನ. ಏಯ್. ಪಿಲಿಕುಲಪ್ಪ ಪಿಲಿಕುಲು, ಕಾಮಿಡಿದ ಪಿಲಿಕುಲು, ಕಾಪಿ ಕಾಡ್ರ ಬಿತ್ತಲಡು ರಂಗು ಗುಂಚಡು.